ಕಥೆಯವರು ಈ ಇದ್ದು ಹೀಗೆ ಇರುತ್ತೆ ನಾನು ಪದ ಓಡಿ ಒಂಜಿ ಬರಹಗಾರ ನಿರ್ದೇಶಕರಿಗೆ ಒಂಜಿ ಅವು ಒಂದು ನೆಗೆಟಿವ್ ವಸ್ತು ತಿಕ್ಕೊಂಡ ಪಾಸಿಟಿವ್ ಆದ ಕಥೆ ಮಲ್ಪೊಲಿಗೆ ಮಲ್ಲ ಉದಾಹರಣೆ ಡಿಫ್ರೆಂಟ್ ಅಟೆಂಪ್ಟ್ ಖುಷಿ ಆಗ್ಬಿಟ್ಟು ಸಿನಿಮಾ ರಂಗ ಬೇತದೆ ಒಂದ ಮಜ್ಜೆಲ್ಲ ದಿವಂದು ಬಂದಿನ ಇತ್ತಲ್ಲ ಎಂಗ್ಲ ಗ್ರೂಪ್ ಉಂಡು ಎಂಗ್ಲ ಶೂಟ್ ನಂಬರ್ ಪೋನ ಎಂಗ್ಲ ಖಾಲಿ 400 ರೂಪಾಯಿ ಚಾಕ್ಲೇಟ್ ಫ್ಲೇವರ್ ಮಸ್ತ್ ಎಡ್ಡೆ ಪಿಕ್ಚರ್ ಮಲಯಾಳಂದ ಕುಲ್ಲು ತುಳುಟ್ಟು ಪಿಕ್ಚರ್ ಮಲ್ತಿನ ಫೀಲ್ ಬಟ್ ಇತ್ತದ ಫೀಲ್ಡ್ಗೆ ಬರಪ್ನ ನ್ಯೂ ಜನರೇಷನ್ ಇಂಕ್ ಬಾರಿ ಖುಷಿ ಆಯ್ತು ಪಂಡ ಬೇತೆ ಬೇತೆ ರೀತಿ ಥಿಂಕ್ ಮಂತಂದುಲ್ಲೆ ಸೊ ಇನಿ ನಮ್ಮ ಸೇರ್ದಿನ ಅಂಚಿನ ಚಾಕ್ಲೇಟ್ ಫ್ಲೇವರ್ ಒಂಜಿ ಶಾರ್ಟ್ ಫಿಲ್ಮ್ ಮತ್ತು ಒಂಜಿ ಪ್ರೊಡ್ಯೂಸರ್ ಪಿಚ್ ಅಂತ ಪನ್ಪೇರು ಸೊ ಸುರುಕಾದ ನಿಕ್ಲೆ ಒಂಜಿ ಕ್ಲಾರಿಟಿ ಕೊರ್ಪೆ ಪಂಡ ಪ್ರೊಡ್ಯೂಸರ್ ಪಿಕ್ಚರ್ ಶಾರ್ಟ್ ಫಿಲ್ಮ್ ನಡುಟು ದಾದ ವ್ಯತ್ಯಾಸ ಪಂಡದಂದು ಸೊ ಇನ್ನು ನಮ್ಮ ಶಾರ್ಟ್ ಫಿಲ್ಮ್ ರಿಲೀಸ್ಗೆ ಬೈದಿನ ಹತ್ತು ನಿಜವಾದ ಒಂಜಿ ಪ್ರೊಡ್ಯೂಸರ್ ಪಿಚ್ ಪಂಡದು ಬೇತೆ ಪೂರ ಲ್ಯಾಂಗ್ವೇಜ್ ಇಂಚಿನ ಒಂಜಿ ಸಬ್ಜೆಕ್ಟ್ ಮನ್ಪೇರು ಸೊ ಈ ಸಬ್ಜೆಕ್ಟ್ ಎಂಚಿನ ಅಂತ ಪನ್ನಾಗ ತುಂಬ ಒಂಜಿ ಕಾಲ ಇತ್ತಂಡು ಚಿತ್ರದವರಿ ನಿರ್ದೇಶನ ಮಂತೊಂದು ಒರಿ ನಿರ್ಮಾಪಕನ ನಾಡೊಂದು ಪೋನಾಗ ಆಯನ ಕೈಟೊಪ್ಪುನ ಒಂಜಿ ಕಥೆನ ಒಂಜಿ ಪೇಪರ್ದ ಮುಖಾಂತರ ಕತೆ ಬರೆದು ಒರಿ ನಿರ್ಮಾಪಕನ ನಾಡು ನಂಚಿನ ಸೊ ಇತ್ತೆ ಈ ಒಂಜಿ ಚಿತ್ರ ನಿರ್ದೇಶನ ಮಂದಿನ ಗಗನ್ ಚಂದ್ರಶೇಖರ್ ಒಂಜಿ 5 ವರ್ಷದ ದುಂಬು 2014 ಇಸವಿಡು ಮಂಕುಬಾಯಿ ಫಾಕ್ಸಿ ರಾಣಿ ಪನ್ಪುನಂಚಿನ ಒಂಜಿ ಕನ್ನಡ ಸಿನಿಮಾನ ನಿರ್ದೇಶನ ಮಂತಿತ್ತೀರು ನಿಕುಲ್ ಮಾತಾವೆನ್ ಥಿಯೇಟರ್ ತೂತರು ಇತ್ತೆ ಅಮೆಝಾನ್ ಪ್ರೈಮ್ ಉಂಡು ಮಸ್ತ್ ಮೆಚ್ಚುಗೆ ವ್ಯಕ್ತಪಡಿಸದಿತ್ತು ಐಕ್ ಮೆಚ್ಚುಗೆ ವ್ಯಕ್ತ ಬೈದಂಡು ರೂಪೇಶ್ ಶೆಟ್ಟಿ ಐತ ಮುಖ್ಯ ಭೂಮಿಕೆ ನಟನೆ ಮಂತಿತ್ತೇರು ಸೊ 5 ವರ್ಷದ ಬೊಕ್ಕ ಇತ್ತ ಮೇರು ಕೂಡ ನಿರ್ದೇಶನಕ್ಕೆ ಜತ್ತೊಂದುಲ್ಲೇರು ಅವು ಒಂಜಿ ತುಳು ಆತಂಡ ಒಂಜಿ ಕನ್ನಡ ಸಿನಿಮಾದ ಮುಖಾಂತರ ಸೊ 5 ವರ್ಷಡ್ ಗಗನ್ ಚಂದ್ರಶೇಖರ್ ಮಸ್ತ್ ಸಿನಿಮಾ ಲೇಡ್ ರೈಟರ್ ಆದ್ ಅತನ ಟೆಕ್ನಿಕಲ್ ಟೀಮ್ ಡಿಪಾರ್ಟ್ಮೆಂಟ್ ಮಸ್ತ್ ಕೆಲಸ ಮಂದಿರು ಸೊ 5 ವರ್ಷಡ್ ಏತ್ ಕಲ್ತದೇರು ಸಿನಿಮಾದ ಬಗ್ಗೆ ಏತ್ ಅಪ್ಡೇಟ್ ಆತೇರು ಬಂದು ತೋಪಾಯರಗೋಸ್ಕರ ಈ ಒಂಜಿ ಕಂಟೆಂಟ್ 30 minutes ಕಂಟೆಂಟ್ ರೆಡಿ ಮಂತದೇರು ಸೊ ಒಂದು ಬೇತೆ ಪೂರ ಲ್ಯಾಂಗ್ವೇಜ್ ಉಂಡು ಇಂಚಿನ ಕಂಟೆಂಟ್ ರೆಡಿ ಮಂತದ ಪ್ರೊಡ್ಯೂಸರ್ನ ರೀಚ್ ಆಯ್ಯಾರ ಪೋಪಿನ ಅಂಚಿನ ಬಹುಶಃ ನಮ್ಮ ದಕ್ಷಿಣ ಕನ್ನಡ ಫಸ್ಟ್ ಶೋ ಬಂದು ಎನಿಸುಂಡು ಮಸ್ತ್ ಜನ ಪ್ರೊಡ್ಯೂಸರ್ ಪಿಚ್ ನೆತ್ತರಕೆರೆ ಸ್ವರಾಜಣ್ಣೆ ಅಕುಲ್ಲ ಪ್ರೊಡ್ಯೂಸರ್ ಪಿಚ್ ಮಂತ ಡೈರೆಕ್ಟ್ ಯೂಟ್ಯೂಬ್ ಬಿಡಿಯರು ಬಟ್ ಥಿಯೇಟರ್ ಪ್ಲೇ ಒಂದು ಪುನಃ ಫಸ್ಟ್ ಕಂಟೆಂಟ್ ಅಂತ ಬನಲ್ಲಿ ಸೊ ನಿಖಿಲ್ನ ಎದುರುಗಿತ್ತೆ ಬರೋದೊಂದು ಚಾಕ್ಲೇಟ್ ಫ್ಲೇವರ್ ನಿಜವಾದ ಇಷ್ಟ ಅಂಡ ನಿಕುಲ್ ನಂಬಾಯರು ನೆಟ್ ನಟನೆ ಮಂತಿನ ಕಲಾವಿದರು ಒಂಜಿ ರೂಪಾಯಿ ದೆತ್ತನೊಂದ ಖಾಲಿ ಕಂಟೆಂಟ್ ಎಡ್ಡು ಬಂಡದು ಧರ್ಮಕ್ಕೆ ಬರ್ತದವ್ರಿ ಡೈರೆಕ್ಟರ್ಗೆ ಒಂಜಿ ಕಂಟೆಂಟ್ಗೆ ನ್ಯಾಯ ಒದಗಿಸೋದು ಬಂದು ನಟನೆ ಮಂತಿದ್ದಾರೆ ಅಕ್ಲೆಗೋಸ್ಕರ ಒಂಜಿ ಕ್ಲಾಪ್ ಕೊಟ್ಟಲಿ ಕ್ಲಿಯರ್ ಕಂಟೆಂಟ್ ಸೊ ಚಿತ್ರತಂಡನೆ ಲೆಪ್ಪು ನಿರ್ದೇಶಕರು ಗಗನ್ ಚಂದ್ರಶೇಖರ್ ಕಲಾವಿದರು ಅಕ್ಷಿತ್ ಶೆಟ್ಟಿ ಶೈಲಶ್ರೀ ಮುಲ್ಕಿ ಮ್ಯೂಸಿಕ್ ಡೈರೆಕ್ಟರ್ ಪ್ರಸಾದ್ ಶೆಟ್ಟಿ ಮತ್ತೆ ವರ್ಕ್ ಮಂದಿನ ಮಾತ ತಂತ್ರಜ್ಞರು ದಯಮಂತದ ಸ್ಟೇಜಿಗೆ ಬಲೆ ಸೊ ಕತೆ ದಯಗಾದ ಮಂತರ್ ಇಂಚಿನ ಒಂಜಿ ಪ್ರದರ್ಶನ ದಯಗಾದ ದಿಯರ್ ಇನ್ನ ವಿಷನ್ ಎಂಚಿನ ದಯಪಂಡ ಲಾಸ್ಟ್ಗೆ ಬರ್ತಂಡು ವಿಷನ್ ಬೈ ಗಗನ್ ಚಂದ್ರಶೇಖರ್ ಪಂಡದ ದಾದ ಮಂತರುಲ್ಲರ್ ನೆಕ್ಸ್ಟ್ ಪನ್ಲೆ ಮಾತಾಡ್ಲಿ ನಮಸ್ತೆ ಏರ್ಪುರ ಬೈದರ ಸಿನಿಮಾ ಇಂಡಸ್ಟ್ರಿ ಒಂದು ಶಾರ್ಟ್ ಫಿಲ್ಮ್ ಪನ್ನಾಗ ಐತೆ ಸಿನಿಮಾ ಪೂರ ಮಸ್ತ್ ಪ್ರೀಮಿಯರ್ ಶೋ ಅನ್ಕೊಂಡು ಸೊ ಶಾರ್ಟ್ ಫಿಲ್ಮ್ಗೆ ಏನ ಲೆತ್ತಿನಕ್ ಏರ್ಪುರ ಬೈದರ ಆಗ್ಲಿಕ್ಕೆ ಸುರುಕಾದ ಮಸ್ತ್ ಥ್ಯಾಂಕ್ಸ್ ಇವತ್ತಿನ ಮಸ್ತ್ ಖುಷಿ ಅಂದು ಶಾರ್ಟ್ ಫಿಲ್ಮ್ ಅನ್ಪರೆ ಚಾಕ್ಲೇಟ್ ಫ್ಲೇವರ್ ಕಾರಣ ಒಂಜಿ ಎಲ್ಲ ವಿಷಯ ಬಂತೆ 22 ವರ್ಷದ ಒಂಜಿ ಸಿನಿಮಾ ಬಂದಿತ್ತು ಮಂಕುಬಾಯಿ ಫಾಕ್ಸಿ ರಾಣಿ 2019 ಶೂಟಿಂಗ್ ಆದಿತ್ತು ನಾವು ರಿಲೀಸ್ ಆಗಿ 2023 ಸೊ ಸಿನಿಮಾದ ಕಾಲಘಟ್ಟ ಪಲ ಒಂದೊಂದು ವರ್ಷ ನನಗೆ ಚೇಂಜ್ ಆಗೊಂದಿಕ್ಕೊಂಡು ಅಪ್ಡೇಟ್ ಆಗೊಂದಿಕ್ಕೊಂಡು ಸೊ ಅವ್ರು ಹೆಂಗ್ ರಿಲೀಸ್ ಆಗ ಮಸ್ತ್ ಡಿಲೇ ಅಂಡ್ ಐ ಕೊಂಚ ಕಾರಣ ಇರ್ತೇನೆ ಸೊ ಅವಾಯ್ ಪಕ್ಕ ಯಾನ್ ನಿರ್ಮಾಪಕರನ್ನ ಅಪ್ರೋಚ್ ಮಾಡ್ಕೊಂಡು ಆವಡು ಎನ್ನ ಕತೆ ಪನ್ಪುನ ಟೈಮ್ ಆವಡು ಕತೆಗೆ ಏನ್ವೇರು ಇಷ್ಟ ಹಾಕೊಂಡು ಅಂಡ ವರ್ಕ್ ನಮ್ಮ ಹೆಂಗ್ ರೆಫರೆನ್ಸ್ ತುಪ್ಪಾರೆ ಮಂಕುಬೈದ ಟ್ರೇಲರ್ ಅವ್ರ ಸಾಂಗ್ ತುಪ್ಪಾರೆ ಇಷ್ಟ ಒಂದಿತ್ತು ಬಟ್ ಆಂಡಲ್ಲ ಆಯ್ತು ಜಾಸ್ತಿ ಅಪ್ಡೇಟ್ ಆಗ್ತದೆ ನಿಂಗೆ ತೂಪಾಯರೆ ಬಾಯ್ಡ್ ಪಂಡ್ರೆ ಆಪುನ ವಿಷಯ ಇರ್ತದೆ ಸೊ ಆ ಕಾರಣಕ್ಕೆ ವರ್ಕ್ ನದಲ್ಲ ಮಂತ್ ತೂಪಾಗ ಬಂದು ಪ್ಲಾನ್ ಪಾಡಿ ಆಂಡಲ್ಲ ಶಾರ್ಟ್ ಫಿಲ್ಮ್ಗೆ ಇನ್ವೆಸ್ಟರ್ ಎಲ್ಲ ತಿಕ್ಕುಜೇರು ಶಾರ್ಟ್ ಫಿಲ್ಮ್ ನಮ್ಮ ಐಕ್ಲ ಬಜೆಟ್ ಬೋರ್ಡ್ ಮ್ಯೂಸಿಕ್ ಅವಡು ಟೆಕ್ನಿಷಿಯನ್ಸ್ ಅವಡು ಸೊ ಆ ಟೈಮ್ ಎಂಕ್ ಎನ್ನೊಟ್ಟಿಗೆ ಉಂತೀನಿ ಅಕ್ಷಿತ್ ಶೆಟ್ಟಿ ಎಂಕ್ಲ ಬ್ಯಾಂಗ್ಳೂರ್ ಒಟ್ಟಿಗೆ ಪುನಗ ಕತೆ ಎಂಕೊಂದು ಕಾಡೊಂದಿತ್ತು ಕತೆ ಒಂದು ಕತೆ ಎಂಕ್ ಇಂಚ ತಿಕ್ಕಿನಿ ಬಣ್ಣ ಯಾನ್ ಇಂಚನೆ ರಿಕ್ಷಾಡ್ ಏಡು ಸ್ವಲ್ಪ ಹೋಗುದು ಪುನಗ ಎಂಕ್ ರಿಕ್ಷಾಡ್ ಅವನ್ ಬಾಕ್ಸ್ ತಿಕ್ಕಂಡು ಸುಧರ್ ಪನ್ಪುಜಿ ಪಪ್ಪುಲ್ಲೆ ನೆರ್ಪೇರು ಸೊ ಅವು ಎಂಕ್ ತಿಕ್ಕಂಡು ರಿಕ್ಷಾಡ್ ಅವು ಯಾನ್ ತಿಕ್ಕಿನ ಪಗಾರ ಎಂಕ್ ರಪ್ಪ ಯೋಚನೆ ಬತ್ತಿನದ ಬಂಡ ಅದೊಂಜಿ ಸ್ಕೂಲ್ ಟ್ರಿಪ್ ದ ರಿಕ್ಷಾ ಆದಿತ್ತು ನೆಂಚಾವು ಒಂಜಿ ಸ್ಕೂಲ್ ಪೋಪನ ಬಾಲೆಗೆ ತಿಕ್ಕಂಡು ಎಂಚಾವು ಅಲ್ಲ ಇಲ್ಲಡ ಅಮ್ಮೇರು ಮಲ್ಲ ಡೌಟ್ ಜನ ಬೊಡಿದಿನ ಹೋಯ್ತು ಡೌಟ್ ಇಪ್ಪುನ ಜನ ಆ ಬಾಲ ಅಮ್ಮೇರಿಗೆ ಪೋದು ಕೊರಡ ಎಂಚ ಒಂದೊಂಜಿ ಥಾಟ್ ಬರ್ತನ ಜಸ್ಟ್ ಅವಲೆ ದೀತೆ ತಂಬೈಜಿ ಸೊ ಅಪಗ ಬೈದಿನ ಕತೆ ಹಿಂಗ್ ಕಾಡೊಂದಿತ್ತು ಏನೊಂಜಿ ಮನ್ಪುಡು ಪಂಡದೆ ಸೊ ಅನುಮಾನ ಬಕ ಕಾಮ ಅತಿರೇಕಾಗ ಪೋಣ ಎಂಚ ನರಮನಿ ಚೇಂಜ್ ಆಗ್ಬೇಕು ಪಂಡ ಏನೊಂದು ತೂಪ ಹೊಡಲಿತ್ತು ಸೊ ಅಪಗ ಏನ ಅಕ್ಷಿತ್ ನರೇಟ್ ಮಂತೆ ಸೊ ಆರಿಗೆ ಇಷ್ಟ ಅಂಡ್ ನಮ್ಮ ಮನ್ಪುಗಂದು ಟೈಟಲ್ ಆರೆ ಕೊರ್ನಿ ಚಾಕ್ಲೇಟ್ ಫ್ಲೇವರ್ ಸೊ ವಾರ್ ನನ್ನ ಐಡಿಯಾ ಸೊ
ಆಯ್ತು ಬೊಕ್ಕ ಅವಿನ ಡೆವಲಪ್ ಮಂತ್ ಸ್ಕ್ರಿಪ್ಟ್ ಮಂತೆ ಬೊಕ್ಕ ಪ್ರೊಡ್ಯೂಸರ್ ಇಜ್ಜರ್ ಎಂಗ್ಲೆಗ್ ಪಂಡ ನಂಬರ್ ನಿಕ್ಲೆ ಇತ್ತಲ್ಲ ಎಂಗ್ಲ ಗ್ರೂಪ್ ಉಂಡು ಎಂಗ್ಲೆ ಶೂಟ್ ಮಂಬರ್ ಪೋನ ಎಂಗ್ಲ ಖಾಲಿ 400 ರೂಪಾಯಿ ಇತ್ತೀನಿ ನಾವು ಫೋಟೋ ದೆತ್ತು ಪಾರ್ದೆ ಪ್ರೊಡ್ಯೂಸರ್ ಆವ ಮನಿ ಡೋಂಟ್ ವರಿ ಬಂದೆ ಸೊ ಡೈರೆಕ್ಟ್ ಶೂಟ್ ಪೋಯ್ನಿ ದಯ ಪಂಡ ನೇನು ನಾನು ಕಥೆನ ಫಸ್ಟ್ ಎಂಕ್ ದೀಪಕನ ಆಕ್ಟ್ ಮಾಡ್ಕೊಡಿದ್ದೀನಿ ಸೊ ಆದ್ರೆ ನಾನು ಸಿನಿಮಾಡ್ ಮಂದಿದ್ದೆ ನಾರ್ನೊಟ್ಟಿಗೆ ಸೊ ಆರೆ ಹೋದ್ ನರೆಕ್ಟ್ ಮಂತೆ ಬಟ್ ಎಂಗ್ಲಡ ಬಜೆಟ್ ಇಜ್ಜಿ ಆರೆ ಕತೆ ಇಷ್ಟ ಅಂಡ್ ಆರು ಮನ್ಪೆ ಬಂಡೆ ಏನ್ ಪಂಡ ದೀಪಕನ ಪ್ರೊಡ್ಯೂಸರ್ ಇಜ್ಜರು ಫ್ರೀ ಆಫ್ ಕಾಸ್ಟ್ ಡೇ ಮಾಡ್ಕೊಂಡು ಆರು ಒಪ್ಪಿರು ಕಾಂತಾರದ ಶೂಟ್ ಆಂದಿತ್ತೀನಿ ಆಕ್ಚುಲಿ ಇನಿ ಮಲ್ಲ ಮಿಸ್ ಬಂಡ 6 ಬೈಜರು ಆರು ಕಾಂತಾರದ ಶೂಟ್ ಉಳ್ಳೇರು ಅವರಿಗೆ ಎಷ್ಟ ಶೂಟ್ ಆಂದಿದ್ದಿನ ಬೈದ್ವೇರಾರೆ ಸೊ ಆರು ಒಪ್ಪಿರು 6 ಎಂಕ್ಲೆ ಒಂಜಿ ಪವರ್ ತಿಕ್ಕಿನ 6 ಬತ್ತಿನ ಬಗ ಸೊ ಐದು ಬೊಕ್ಕ ಟೀಮ್ ಶೈಲಾ ಶ್ರೀ ಜಾಯ್ನ್ ಆಯ್ರು ಪ್ರಜ್ಞಾ ಬಂದ ಪೊಸತ್ ಬೊಕ್ಕ ಬಾಲೆ ಎಂಗ್ಲೆಗ್ ಜಾನ್ವಿ ಆರ್ಲ ಶಾರ್ಟ್ ಫಿಲ್ಮ್ ಆಕ್ಟ್ ಮಾಡ್ತಿದ್ದೇರು ಸೊ ಆರ್ ಜಾಯ್ನ್ ಆಯ್ರು ಸೊ ಎಂಗ್ಲು ಓವರ್ ಆಲ್ ಕತೆ ರೆಡಿ ಮಾಡ್ತದೆ ಶೂಟ್ ದತ್ತ ಕ್ಯಾಮರಾಮ್ಯಾನ್ ಸಾಗರ್ ಪಂಡ ಬಜೆಟ್ ಇಜ್ಜಿ ಸೊ ಫ್ರೀ ಆಫ್ ಕಾಸ್ಟ್ ಡೇ ಸ್ಟಾರ್ಟ್ ಆಂಡ್ ಶೋ ಕೂಡ ಬರ್ತೇನೆ ಐದು ಬೊಕ್ಕ ಎಂಕ್ಲೆಗ್ ಪಂಡ ಔಟ್ಪುಟ್ ಆಕ್ಟ್ ಪಂಡ ಟೆಕ್ನಿಕಲಿ ತೂಪ ಹೊಡತ್ತೆ ಒಂದು ಪ್ರೊಡ್ಯೂಸರ್ ತೂಪ ಮ್ಯೂಸಿಕ್ ಪ್ರಸಾದ್ ಜಾಯ್ನ್ ಆಯ್ರು ಬಟ್ ಆರ ಕೇಂದಿನ ಅವತ್ತು ಬಜೆಟ್ ಅಲ್ಲಿ ಎಂಕ್ಲ ಇದ್ದೇನೆ ಎಂಗ್ಲ ಬಜೆಟ್ ಗಾರ ಅಡ್ಜಸ್ಟ್ ಆದ್ ಮಂತೇರು ಸೊ ಅವು ಹೆಂಗ್ ಮಸ್ತ್ ಪ್ಲಸ್ ಆಂಡ್ ಹೆಂಗ್ ಬೀಜ ಮೆಂಚ ನಿಕ್ಲೆ ಇಷ್ಟ ಆಡದೆ ಸಾಂಗ್ ಕಂಪೋಸ್ ಮಾಡಿ ಲಿರಿಕ್ಸ್ ಬರೆದು ಬಂದೆ ಉಡುಪಿದಾರು ವಿಜಿತ್ 6 ಲಿರಿಕ್ಸ್ ಬರೀತೀನಿ ಸೊ ಬೊಕ್ಕ ನೆತ್ತ ಫೈನಲ್ 5.1 ವರ್ಕ್ ಚೆನ್ನೈ ಬಂತೀನಿ ಎಂಕ್ಲಾರು ಮಲ್ಲ ಮೂವಿ ವರ್ಕ್ ಬಂದಿನ KDK ಶಂಕರ್ ಬಂದಿ ಸೀತಾರಾಮ್ಪುರ ಆಯ್ತಾ ಸೌಂಡ್ ಮಿಕ್ಸರ್ ಸೌಂಡ್ ಡಿಸೈನರ್ ಸೊ ಆಕ್ಲೆಗ್ ಬರ ಎಂಕ್ಲೆ ರಿಕ್ವೆಸ್ಟ್ ಮಂತದ ಮಿನಿಮಮ್ ಬಜೆಟ್ ಕೊಡ್ತು ಔಟ್ಪುಟ್ ದೆತ್ತ ಸೊ ಫೈನಲಿ ಚಾಕ್ಲೇಟ್ ಫ್ಲೇವರ್ ಕಂಪ್ಲೀಟ್ ಆಂಡ್ ಜನಕ್ಲೆ ತೂಪ ಹೊಡೆದಿತ್ತೇನೆ ಈ ಶೋ ಅರೇಂಜ್ ಆಯ್ರಿಂಗ್ಲೆ ಮೇನ್ ಕಾರಣ ಉದಯ ಪೂಜಾರಿ ಬಿರುವರ್ ಕುಡ್ಲ ಆರ್ನ ಬರ್ಡೇ ನೀನಾರೆ ತೂಪಾಯ ಆರೆ ತೂದಾರಿಗೆ ಇಷ್ಟ ಆಂಡ್ ಆರ್ ಶೋ ಎಂಕ್ಲೆ ಒಂಜಿ ಸ್ಪಾನ್ಸರ್ ಮಾಡ್ತೇವೆ ಸೊ ಆರೆಗ್ಲ ಥ್ಯಾಂಕ್ ಯು ಎನ್ನ ಫ್ರೀ ಒಂದು ಮಾತ್ರಗ್ಲ ಇಷ್ಟ ಆನಂದೇನ್ವೆ ಎನ್ನ ಮಂತಿನ ಉದ್ದೇಶ ಒಂದು ಸೊ ಥ್ಯಾಂಕ್ ಯು ಮತ್ತೆ ಬರ್ತೀನಿ ಎಸ್ ಒಂದು ರಿಕ್ಷಾಡ್ ಪೋನಾಗ ಒಂದು ಕಾಂಡಮ್ ಪ್ಯಾಕೆಟ್ ತಿಕ್ಕೊಂಡು ಅಲ್ಪರ್ದು ಶುರುವಾಯಿನ ಕತೆ ಇನ್ನೇನಿಕ್ಕಲು ತೆರೆತ ಮಿತ್ತು ಬರ್ಪನಾಡ ಮಟ್ಟ ತುಯ್ಯಾರು ಸೊ ಒಂಜಿ ಕತೆಗಾರೆ ಕತೆ ಬರಪೇರು ನಿರ್ದೇಶನ ಮನ್ಪೇರು ಐಕ ನಿರ್ಮಾಣಗ ಒಂಚೂರನ್ನೆಲ್ಲ ದುಡ್ಡು ಇಜ್ಜಿ ಅಟ್ಲೀಸ್ಟ್ ಒಂಜಿ ವನಸ್ಗ ಖರ್ಚಿಗ ದಾದ ಇಜ್ಜಿ ಬಂದ ಒಂಜಿ ಕಂಟೆಂಟ್ ಆಪುಜಿ ಸೊ ಅಕ್ಷಿತ್ ಶೆಟ್ಟಿ ಕಲಾವಿದೆ ಅತ್ತಂದೆ ನಿರ್ಮಾಪಕರಾದಾಗ ನಂದಿ ಪ್ರಾಪರ್ಟೀಸ್ ಮನ್ಪುನ ಅಂಚಿನ ಒಂಜಿ ಕಂಪನಿದ ಮುಖಾಂತರ ಪ್ರೊಡ್ಯೂಸ್ ಮಂತದೇರು ಅಕ್ಷಿತ್ ಎದುರುಬಲೆ ಎಂಚೆತ್ತಂಡು ಅನುಭವ ಈರು ಡೈರೆಕ್ಟ್ ಆದಿತ್ತೆ ಸಿಲ್ವರ್ ಸ್ಕ್ರೀನ್ ಬರ್ತಾರೆ ಲುಂಗಿ ಮನ್ಪುನ ಸಿನಿಮಾದ ನಿರ್ದೇಶಕರಾದೆಲ್ಲ ವರ್ಕ್ ಮಾಡ್ತಿದ್ದೇನೆ ಅಕ್ಷಿತ್ ಶೆಟ್ಟಿ ಕಲಾವಿದೆ ಅದು ಎಂಚಾತ ಮೇರ್ನ ನಟನೆ ಅಕ್ಷಿತ್ ಪಾತಿರ್ಲೆ ಇರ್ನ ಅನುಭವ ಬಂದೆ ಮಾತಾಡಿಗಳ ನಮಸ್ಕಾರ ಮುಲ್ಪ ಬತ್ತಿನ ಎನ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಬುಕ್ಕ ಮಾತ ಗಣ್ಯ ವ್ಯಕ್ತಿಗಳಿಗೆ ಎನ್ನ ಊರಲ್ಲಿ ತಿಂಜಿನ ಸೊನ್ಮೆಲು ಹೆಂಗೆ ಜಾಸ್ತಿ ಮಾತಾಡ ಬರ್ಪುಜಿ ಹೆಂಗಲ್ಲ ದಾಲಿತ್ರ ಸ್ಕ್ರೀನ್ ಮಾತಾಡ್ದು ಜೊಬ್ಬ ಹೆಂಗ್ಲು ಅಂಚ ಗಗನ್ ಎನ್ನ ಕ್ಲೋಸ್ ಫ್ರೆಂಡ್ ಆದಿತ್ತಾರೆ ಅರೆ ರೀತಿ ಹೆಲ್ಪ್ ಮಾಡ್ತಿದ್ದ ಕಾಲೇಜಿಂದ ಆಸ್ ಎ ಫ್ರೆಂಡ್ ಆದ ಏನಾರು ನೊಟ್ಟಿಲ್ಲ ಉಂತೋಡ ಆಪನು ಸೊ ಎಂಗ್ಲ ಫ್ರೆಂಡ್ಶಿಪ್ ತೂದು ಎಂಗ್ಲಂಜಿ ಫಿಲ್ಮ್ ಸ್ಟೋರಿ ಅಡ್ಡೈತೆ ಪನ್ನಾಗ ಕ್ಯಾರೆಕ್ಟರ್ ಪನ್ನಾಗ ಪಂಡ ಒಂಜಿ ಕಾಮಲ ಮನುಷ್ಯ ಒಂಜಿ ಕಾಮಲ ಅನುಮಾನಲ ಮಿತಿ ಮೀರ್ದು ಪೋಂಡ ಆ ಮನುಷ್ಯ ಏನೇ ಪ್ರಾಣಿ ಅಲ್ಲ ರೆಡಿ ಇಲ್ಲೆ ಅಂಚನೆ ಏತೋ ನಿದರ್ಶನ ಉಂಡ ಆತಿನ ಬುಡದಿನ ಡೌಟ್ ಆಡು ಕಾಮ ಜಾಸ್ತಿ ಆದ ಒಂಜಿ ಪುನ್ನನ ಬಾಲ್ವೆನ ಹಾಲ್ ಮಲ್ಪನಾಡು ಮಸ್ತ್ ನಿದರ್ಶನ ಆತನು ಒಂದು ಕನ್ನ ಪಂಡ ನಮ್ಮ ಸರ್ಕಲ್ ಕೆಲವೊಂಜಿ ಕ್ಯಾರೆಕ್ಟರ್ ಮತ್ತು ತೂವೊಂದು ಬತ್ತಿತ್ತ ಸೊ ಅವೇನು ಯಾನ್ ಐತೆ ಬಂದ ಪ್ರಾಕ್ಟಿಕಲ್ ಬಂದ ಕ್ಯಾರೆಕ್ಟರ್ ಇದೆ ತನ್ನಾಗ ಬಂದ್ರ ಪರಕಾಯ ಪ್ರವೇಶ ಅಂತ ಅಂಚ ಅವೇನಂತೆ ತೊಂಡೆ ಹೆಂಗ್ ದಾಲ ಐಟ್ ಕ್ಯಾರೆಕ್ಟರ್ ಮಾಡ್ಬೇಕು ಹೆಂಗೆ ದಾಲ ಐತೆ ಒಂದು ಇಜ್ಜಿ ಕೆಲವು ಜನ ತೂಲಾಗ ಚೂರು ಮಕ್ಕರ ಅಂತ ಬಂದ ಫ್ರೆಂಡ್ಸ್ನಾಗಲ್ಲ ಓಕೆ ಫೈನ್ ಬಟ್ ಇನ್ನು ಇಲ್ಲಾಗ ಎನ್ನ ಅಮ್ಮ ಪೋರ ಬರ್ತಾರೆ ಗೊತ್ತಿದ್ದೀನಿ ಉಮೇಶ್ ಅಂದದು ಅಂಜ ಎಂಗ್ಲ ಇಡಮಟ್ಟ ಕಂತ ನನ್ನ ನೆಕ್ಸ್ಟ್ ದಾದ ನಲ್ಲ ಪ್ಲಾನ್ ಪಾರ್ತಿಜ ಇಡಮಟ್ಟ ಕಂತ ಇಡಮಟ್ಟ ಮಾತ್ರ ಉನಕ್ ಹೆಂಗೆ ಹೆಲ್ಪ್ ಮಾಡ್ತಾನೆ ಉದಯನ್ನೆಲ್ಲ ಬೊಕ್ಕ ಸ್ವಸ್ತಿಕ್ ಸೆಟ್ಟಿ ಸ್ವಸ್ತಿಕ್ ಹಾಕಿ ಮಾಡ್ತಿರ್ಲಿರು ಆಗಲು ಮೊದಲು ರಿಲೀಸ್ ಮಾಡ್ಕೊಂಡು ಬೊಕ್ಕ ಹೆಲ್ಪ್ ಮಾಡ್ತಾರೆ ಮಲ್ಲ ಮಟ್ಟಿಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಆಗ್ಲಿಗೆ ಥ್ಯಾಂಕ್ ಯು ನಿಗಲಿಗೆಲ್ಲ ನನ್ನೆಲ್ಲ ಎಂಗ್ಲ ಪ್ರಯತ್ನ ಇಪ್ಪಡು ಸಪೋರ್ಟ್ ಬೋರ್ಡು ಮೋಕೆ ಇಪ್ಪಡು ಥ್ಯಾಂಕ್ ಯು ಸೋ ಮಚ್ ಮಾತ್ರೆಗ್ಲ ನಮಸ್ಕಾರ ಮಸ್ತ್ ಖುಷಿ ಆಗೊಂದುಂಡು ಈತ್ ಸೀಟ್ಸ್ ಫುಲ್ ಆತಿನ ಎಂಕ್ಲೆಗ ಒಂಜಿ ಮಸ್ತ್ ಹೆಮ್ಮೆದ ವಿಷಯ ಮಸ್ತ್ ಖುಷಿತ ವಿಷಯ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲು ಮಾತೆರ್ಲ ಒಂಜಿ ಟೈಮ್ ದೆತ್ತೊಂದು ಅವಳ ಸಂಡೆದ ಈವ್ನಿಂಗ್ ಫೀಚರ್ ಫಿಲ್ಮ್ ಅತ್ತು ಎಂಕಲ್ನ ಒಂಜಿ
ಶಾರ್ಟ್ ಫಿಲ್ಮ್. ಆ ಶಾರ್ಟ್ ಫಿಲ್ಮ್ ಪಂದ್ ಗೊತ್ತಿತ್ತದ್ಲ ನಿಕಲ ಟೈಮ್ ನಿಕುಲ್ ಕೊರಿಯರ್ ಐಕ್ ಮಸ್ತ್ ಖುಷಿ ಉಂಡು. ಬೊಕ್ಕ ನಮ್ಮ ಕಾರ್ಪೊರೇಟರ್ ಆಯ್ನಂಚಿಂದ ವೇದವ್ಯಾಸರ್ಲ ಬತ್ತಿತ್ತೇರು ಭಾರಿ ಖುಷಿ ಆಂಡ್ ಥ್ಯಾಂಕ್ ಯು ಮಾತೆರೆಗ್ಲ ನಿಕ್ಲ ಎಫರ್ಟ್ಸ್ ನಿಕ್ಲೆಗ್ ರೀಚ್ ಆಂಡ್ ಬಂದ್ ಎನ್ನೊಂದುಲ್ಲೆ ಕುಡಲ ಎಂಕಲ ಟೀಮ್ ಇಡ್ಲ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಅಂಚಿನ ಕಲ್ಜಿಗ ಅತನ ಮಸ್ತ್ ಸಿನಿಮಾಲೇನು ಹಿಟ್ ಸಿನಿಮಾಲೇಡು ಸಂಗೀತ ನಿರ್ದೇಶನ ಮಂತಿನ ಅಂಚಿನ ಪ್ರಸಾದ್ ಶೆಟ್ಟಿ ಆರೊಂಜಿ ರಟ್ಟು ಮಾತಾಡಿಲ್ಲ. ನಮಸ್ಕಾರ. ಅಕ್ಷಿತ್ ಶೆಟ್ಟರ್ನೊಟ್ಟಿಗೆ ಇಂಕ್ ಒಂದು ಥರ್ಡ್ ಪ್ರಾಜೆಕ್ಟ್. ಫಸ್ಟ್ ಲುಂಗಿಟ್ ಸ್ಟಾರ್ಟ್ ಆಯ್ನ ಒಕ್ಕ ಆಲ್ಬಮ್ ಸಾಂಗ್ಸ್ ಕೂಡ ಮಲ್ತ ಅಂಚಾರ ಈ ಕಂಟೆಂಟ್ ಬತ್ತ ಪಂಡೇರು ಒಂದು ಶಾರ್ಟ್ ಫಿಲ್ಮ್ ಉಂಡು ಬಾರಿ ಶೋಕ್ ಬೈದ ನಮ್ದು ಗಗನ್ ಲೈಕ್ ಮೆಸೇಜ್ ಮಲ್ತೊಂದು ಇಪ್ಪೇದಾರೆ ಅವರ ಫಿಲ್ಮ್ ತುನಾಗ ಶೋಕ್ ಆತ್ ಮ್ಯೂಸಿಕ್ ಇರ್ನೊಟ್ಟಿಗೆ ವರ್ಕ್ ಮಲ್ಕೊಡೋದು ಅಂಚ ಆರ್ ಗಗನ್ ಪಂತ್ರ ಒಂಜಿ ಇಟ್ಸ್ ಮ್ಯೂಸಿಕ್ ಎಂಚ ಪಡ ರೂಟೆಡ್ ಅದು ಕೊಡು ಮಸ್ತ್ ನಮ್ಮ ವೆಸ್ಟರ್ನ್ ಆಯ್ನ ಟಚ್ ಕಡಿಮೆ ಮಲ್ತದೆ ನಮ್ಮ ಊರ್ದ ದಾದ ಸೌಂಡ್ಸ್ ಉಂಡು ಅವು ಕೂರ್ಲೆ ಆಯ್ನ ಪಂಡಿತೇರು ಅಂಚೊಂದಿಕ್ ಕುತ್ತಾರ್ ತಿಮ್ಮಕ್ಕ ಬೊಕ್ಕ ಲೀಲಾವತಿ ಪೂಜಾರಿ ಅಂಚಿನ ಪಾಡ್ದಲ್ಲ ಸಿಂಗರ್ಸ್ ನಕ್ಕ ಯೂಸ್ ಮಾಡ್ತಾ ಮಾತಾಡಲಿ ಇಷ್ಟ ಅಂದಿದೆ. ಥ್ಯಾಂಕ್ ಯು ಸೊ ಮಚ್. ಮಾತರಿಗೆ ನಮಸ್ಕಾರ. ಚಾಕ್ಲೇಟ್ ಫ್ಲೇವರ್ ನಮ್ಮ ಗಗನ್ ನಿರ್ದೇಶನ ಮೂಡಿದ ದೀಪಕ್ ರೈಪಣಾಗೆ ಶೈಲಶ್ರೀ ಬಗೆದ ಕಲಾವಿದರು ಮಾತ್ರ ಅದ್ಭುತವಾದ ಅಭಿನಯ ಮಂದಿರ ಮಸ್ತ್ ಖುಷಿ ಅನ್ನಿಸ್ಲ. ಯಾಕಂದ್ರೆ నేను ಗಗನ್ ಇರು ಎಕ್ಸಾಮ್ ಬರುತ್ತಾರೆ ವೀಕ್ಷಕರು ಪ್ರೇಕ್ಷಕರು ಅಭಿಮಾನಿ ದೇವಿರ ತೂದು ಮೆಚ್ಚಡು ಖುಷಿ ಪಡೆಯಡಿ ಇದೀಗ ಆಶೀರ್ವಾದ ಏಪಲಪ್ಪಡಿ ನಾತ್ ಮಲಮಲ್ಲ ಪಿಕ್ಚರ್ ಕೊಂಡ್ಕೊಂಡು ಯೋಗ ಭಾಗ್ಯ ದೇವರ ಮುಖಪಡಿ ಆಲ್ ದ ಬೆಸ್ಟ್. ನಮಸ್ಕಾರ. ಮತ್ತೆ ಶೋಕಿದ್ರು ಸಿನಿಮಾ ಗಗನೊಟ್ಟಿಗೆ ಒಂದು ಫಿಲ್ಮ್ ಆಕ್ಟ್ ಮಾಡ್ತೇವೆ ಮಂಕೋಬೇಡಿ ಅನ್ನ ಆಕ್ಟ್ ಮಾಡಿದೆ. ಸೊ ಖುಷಿ ಹಾಕೊಂಡು ನೆಕ್ಸ್ಟ್ ಫೀಚರ್ ಫಿಲ್ಮ್ ಪ್ರೊಡ್ಯೂಸರ್ ಮಧ್ಯ ಜನ ಬೈದೇರು ಮುಡ್ಕೊ ಗಟ್ಟಿ ಬತ್ತೊಂದು ಬಿಡೋಚ್ಚಿ ಕ್ಯಾರೆಕ್ಟರ್ ಇಂತಿಲ್ಲ ನೆಕ್ಸ್ಟ್ಗೆ ಚಾಕ್ಲೇಟ್ ಫ್ಲೇವರ್ ಈತ ಎಡ್ಡೋ ಲಿಂಕ್ ಹೀಗೆ ಇರುತ್ತೆ ಯಾನೊಂದು ಪತಂಬೋಡಿ ಆಲ್ ದ ಸಿ ಟೀಮ್ಗೂ ಮಾತೆಲ್ಲ ಮಸ್ತ್ ಶೋಕ್ ಆಕ್ಟ್ ಮಾಡಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಆಲ್ ದ ಬೆಸ್ಟ್. ಗಗನ್ ಒಂಜಿ ಪ್ರಯೋಗ ಒಂಜಿ ಕತೆ ಇಂಚ ಪುಟ್ಟುಂಡು ಕೊಂಡ ಧಾರಣ ಬಾಯಿಡೆ ಕೇಂಡ ಆಕ್ಚುಲಿ ಒರಿ ಕತೆಗಾರಗೆ ಪುಟ್ಟುನಂಚಿನ ಕತೆಗಳು ಓಲ್ಪೋಲ್ಪ ಇಂಚ ಪುಟ್ಟುನೊಂದು ಬಟ್ ಅದು ಒಂಜಿತ್ತೆ ಪದ್ಯ ದೀತೆರು ಐಕೊಂಜಿ ಆತಾರಿಗೆ ಬೆರಿ ಸಾಯಬೋಡು ಒಂಜಿ ಪ್ರತಿ ಒಂಜಿ ನಿರ್ದೇಶಕನ ಒಂದು ಪ್ರತಿ ಪರೀಕ್ಷೆ ಆಕ್ಚುಲಿ ಇರು ಫಸ್ಟ್ ಟೈಮ್ ತೊಯ್ಪ ಒಂದುಲ್ಲಾರು ಇರು ಮಾತಾಡ ನಿರ್ದೇಶಕರಿಗೆ ಆಪಿನಂಚಿನ ಪರೀಕ್ಷೆ ಉಂಟು. ಕನ್ನಡ ತುಳುಟು ಫಸ್ಟ್ ಟೈಮ್ ಈ ಪ್ರಯೋಗ ಹೊಂದಿಪ್ಪಿನಿ. ಸೂರಜ್ ಪನ್ನಂಚ ಪೂರಾ ಭಾಷೆ ಇಡ್ಲ ಇಂಚೆ ಒಂದು ಪ್ರಯೋಗ ಹಾಕೊಂಡು ನಿರ್ಮಾಪಕರನ್ನು ಟಚ್ ಮಲ್ಪರೆ ಬಟ್ ಎಡ್ಡ ಕಂಟೆಂಟ್ ಇರಿಗೆ ಎಡ್ಡ ನಿರ್ಮಾಪಕರು ತಿಕ್ಕಾಡು ಈರ್ನ ಉಲಾಯ್ಡು ಒಂಜಾತಿ ಇಪ್ಪಿನಂಚಿನ ಈ ಥರದ ಹೊಸ ಕತೆಗಳು ಜೀವಂತ ಅದು ಪಿದಾಯ ಬರಡು ತೂಪುನಂಚಿನ ಮಾತಾ ಪ್ರೇಕ್ಷಕರು ತಿಕ್ಕುನಂಚ ಅವರು ಬಂದದ್ದು ನಿರೀಕ್ಷೆ ಮಾಡ್ತಿಲ್ಲ ಎಡ್ಡ ಅವರು ನೋಸೆ ಮಾಡ್ತಿಲ್ಲ ಮಾತೆಗಳು ಒಂದು ಟೈಮ್ ಬರೋದು ಆಯ್ತಾ ಟೈಮ್ ಬಂದಾಗ ಪೂರ ಆಪುಂಡು ಅವಲೈತೆ ನಮ್ಮ ಡೈರೆಕ್ಟರ್ಗೆ ಆ ನಿರೀಕ್ಷೆಡು ಪೋಯರೆ ಒಂದು ಟೈಮ್ ತಿಕ್ಕಿಂಡು ಆ ಟೈಮ್ ತಿಕ್ಕಿನೇಟ್ ಒಂದು ಸ್ಟೋರಿ ಆಂಡ್ ಇನಿ ಆ ಸ್ಟೋರಿನ ಇನಿ ಒಂಜಿ ಜನಕ್ಕೆಲ್ಲ ಎದುರು ಒಂಜಿ ಯಾರು ತೋಜದು ಗುರಿಯರು ಅದು ಜಿ ಎಡ್ಡ ರೀತಿ ಎಡ್ಡ ಸಾಲಿಡ್ ಆದೊಂಜಿ ಆಕ್ಟಿಂಗ್ ಮಂತಾರೆ ಏನೋ ಅಬ್ಸರ್ವ್ ಮಂತು ಹೊಂದಿದ್ದಾರೆ ಒಂಜಿ ಮೂವ್ಮೆಂಟ್ ಆಗೋದು ಪೂರ ಎಂಚ ಮಂತೊಂದಿದ್ದಾರೆ ಒಂದು ಸೂಪರ್ ಅದು ಮಂದಿದ್ದಾರೆ. ಸೊ ಎನಿವೇ ಎಡ್ಡೊಂಜಿ ಡೈರೆಕ್ಷನ್ ಆರು ಎಕ್ಸಾಮ್ ಆಲ್ರೆಡಿ ತುಂಬೆ ಬರತ್ತೇರಿ ತೋಜಿ ತುಂಬೆ ಎಂಕೆಲ್ಲ ಕಡೆ ಎಕ್ಸಾಮ್ ಅಂತೂ ಬರತ್ತೇರಿ. ಸೊ ಅದೇ ಟೀಮಿಗೆ ಇಡೀ ತಂಡಕ್ಕೆ ಆಲ್ ದ ಬೆಸ್ಟ್ ಮಾಡೋದಿಲ್ಲ. ಥ್ಯಾಂಕ್ ಯು. ಎಡ್ಡ ಕಂಟೆಂಟ್ ಗಗನ್ ಬೊಕ್ಕ ಅಕ್ಷತ್ ನನ್ನ ಫ್ರೆಂಡ್ಸ್ನಾಗಲಿ ಅದು ಮ್ಯೂಸಿಕ್ ಎಡ್ಡ ಆಯ್ತು ಪ್ರಸಾದ್ನ ಮ್ಯೂಸಿಕ್ ಎಡ್ಡ ಆಯ್ತು ಎಡ್ಡ ಬೊಕ್ಕ ಪೂರ ಆರ್ಟಿಸ್ಟ್ನಾಗಲಿ ಆ್ಯಕ್ಟಿಂಗ್ ಮಾಡ್ತಾರೆ ನನ್ನ ತಡೆದ ಪ್ರಾಜೆಕ್ಟ್ ಮಕ್ಕಳು ಮಾಡ್ತಾರೆ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಗಗನ್ಗೆ ತಿಕ್ಕಿನೇಟ್ ಒಂದು ಕತೆ ಅಂಡ್ ಬೇತೆರ್ಗಳ ತಿಕ್ಕಿದ್ರೆ ಕತೆನೇ ಬೇತೆ ಪ್ರಕಾಶನ ಇಲ್ಲಡೆ ಕೊನೋದು ರಿಸಲ್ಟ್ ಆತ ಇಟ್ಟೆ ಯೋಚನೆ ಅನ್ಲಿ ಕೊನೋದು ಚಾಕ್ಲಿ ಕೊನೋದು ಪಾಪ ವರ್ಕೌಟ್ ಆದ ಚಾಕ್ಲಿ ಅಂಚ ಒಂಜಿ ಬರಹಗಾರಗೆ ಅತ್ತ ನಿರ್ದೇಶಕರಿಗೆ ಒಂಜಿ ಅವು ಒಂಜಿ ನೆಗೆಟಿವ್ ವಸ್ತು ತಿಕ್ಕಂಡಲ್ಲ ಇನ್ನು ಪಾಸಿಟಿವ್ ಆದಿಂಚಿನ ಕತೆ ಮಲ್ಪೊಲಿ ಕೊಂಡ್ಬೇಕು ಮಲ್ಲ ಉದಾಹರಣೆ ಗಾಡಿ ಅಂಚನ ಏನೇ ನೆಗೆಟಿವ್ ವಸ್ತು ಬಂದಕ್ಕೆ ಅವು ಬಾರಿ ಒಂಜಿ ಡುಕ್ಕಿಯವು ಅವೇ ಈ ಒತ್ತು ಪಂಡರೆ ಕಲಾವಿದರು ಮತ್ತೆ ಫ್ರೀ ಆಫ್ ಕಾಸ್ಟ್ ಮಲ್ದೇ ಇರೋದು ದುಂಬಗೆ ನೀನು ಮಲ್ಲ ಫಿಲ್ಮ್ ಮಲ್ಪನಾಗ ಲಿಪ್ಪುಲಿ ಆ ಒಂದು ಡೈಲಾಗ್ ಮಾತ್ರ ಬರ್ಚು ಫ್ರೀ ಆಫ್ ಕಾಸ್ಟ್ ಈಗ ಗಗನ್ ಒಟ್ಟು ಕೆಲಸ ಮಲ್ದ ಖಂಡಿತ ಗಗನ್ ಒಂಜಿ ಹೆಡ್ ಟೆಕ್ನಿಷಿಯನ್
ಇಡೀ ಸಿನಿಮಾ ಒಂಜಿ ಕಥೆನ ಏಪಲ ನಡಂದು ಪಂಡ ಖಂಡಿತ ತಿಕ್ಕುಜಿ ಕಥೆ ಐತಾತಿಗೆ ಒಂಜಿ ಬರುಡು ಒಂಜಿ ಭಾರಿ ಯೋಚನೆ ಮಲ್ತದ ಎಂಜಿನ ಡೈಲಾಗ್ ಬರೆಂಡ ಅವು ವರ್ಕೌಟ್ ಆಪುಜಿ ಟಕ್ಕನ್ ಎಂಜಿನ ಒಂಜಿ ಒಂಜಿ ಆಭಾಸ ಎಡೆನ್ಸಿನ ಬರೆಂಡ ಅವು ದಾದನ ಒಂಜಿ ವೈರಲ್ ಆಪುನ ಒಂಚಿನ ವಿಷಯ ಆಪುಂಡು ಅಂಚ ಅದ್ಭುತವಾಯಿನ ಒಂಜಿ ಎಲ್ಲಿ ಥ್ರೆಡ್ ಒಂದು ಬಾರಿ ಶೋಕ್ ಮುಡಿತಾರೆ ಗಗನ್ ಇದ್ದ ಇನೇಕ ದುಂಬಲೆಂಡ ಬೇತೆ ಕಥೆಲಿ ಇರ್ಪಂತಾರೆ ಖಂಡಿತವಾದ್ಲ ಇದಕ್ಕೆ ಮಲ್ಲ ಫ್ಯೂಚರ್ ತುಳುನಾಡು ತಿಕ್ಕಡು ದಂಚಿಗ್ಲ ತಿಕ್ಕಡು ಜನಕಲ ಸಪೋರ್ಟ್ ಖಂಡಿತವಾದ ತಿಕ್ಕೊಂಡು ಗಾಡ್ ಬ್ಲೆಸ್ ಯು. ನಮಸ್ಕಾರ ಮಾತಾಡಿಲ್ಲ ಗಗನ್ ಗೀತೇಶ್ ಅದು ಪುನಃ ತುಂಬ ನೆಂಚಲ ಗೊತ್ತು ಯಾನೆ ನೆತ್ತರಕೆರೆ ನಿಜವಾದ ಇತ್ತಂತೀನಿ ಸಾಧಾರಣ 2018 ಅಂಜನ ಪಂಪಿನ ಒಂದು ಸ್ಕ್ರಿಪ್ಟ್ಗೆ ಯಾನ ಗಗನ್ ಒಟ್ಟಿಗೆ ಗೊತ್ತಿತ್ತು. ಸೊ ಒಂಜು ವರ್ಷ ಈಗ ಒಟ್ಟಿಗೆ ಸ್ಕ್ರಿಪ್ಟ್ ಮತ್ತೊಂದಿತ್ತ ಆ ಟೈಮ್ ಇದ್ ಬಗ್ಗೆ ನಾನು ಸೀರಿಯಲ್ ಮನ್ಪೇರಂತ ಪೋಯಿನ ಟೈಮ್ ಒಂದು ಭಾಷೆ ಕೊಡ್ತಿತ್ತು ಒಂಜು ದಿನ ಇರಂದಿದ್ದು ಒಂದು ಸಿನಿಮಾ ಮನ್ಪೇನು ಕಥೆಗಳು ಮಸ್ತ್ ಬಂತೆ ಆಯ್ತು ನರೊಟ್ಟೊಂದೊಂಜಿ ಹೊಸ ಕಥೆ ಇತ್ತ ಮುರಿದು ಬೈದಿನ ನಮಗೆ ಈತ ಒಂಜಿ ಆಯ್ತು ಟೈಟಲ್ ತುನಾಗ ಮಸ್ತ್ ಚೆನ್ನಾಗಿ ಕೆಲವರಿಗೆ ಮಸ್ತ್ ನೆಗೆಟಿವ್ ಥಾಟ್ ಬರ್ಪಿನ ಚಾನ್ಸಸ್ ಮಸ್ತ್ ಉಂಟು ಬಟ್ ಆ ನೆಗೆಟಿವ್ ತುಲ ಇಲ್ಲ ಮನುಷ್ಯನ ಉಲ ಇದಂಚಿನ ಒಂಜಿ ಸತ್ಯಲೇನು ತಚ್ಚು ಕೊಡ್ತಾರೆ ಬ್ಯೂಟಿಫುಲ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಸೋದಣ್ಣ ಬ್ಯೂಟಿಫುಲ್ ಇತ್ತಲ ಪಿದೆ ಮನಸ್ಸಿನ ಮಾತಾರೆಗಳ ಒಂಜಿ ಅಯ್ಯೋ ರಾಮ ದೇವರ ಖಂಡಿತವಾದ್ಲ ನನಗೆ ಮನಸ್ಸನ್ನು ಕೊಲ್ದುಪ್ಪುಂಡು ಅವನು ಪದ್ಯ ಬಂತಿನ ಲೀಲಾವತಿ ಮೇಡಮ್ ಇತ್ತರು ತಂದಂತ ಶರಣ ಇರಾಗಿ ಬ್ಯೂಟಿಫುಲ್ ಅಟೆಂಪ್ಟ್ ಮಸ್ತ್ ಖುಷಿ ಆಯ್ತಲ್ಲ ಖಂಡಿತವಾದ್ಲ ಸಿನಿಮಾ ಸಪೋರ್ಟ್ ಮಾಡ್ಲಿ ಬೊಕ್ಕ ನನ್ನ ಒಂದು ಪಿಕ್ಚರ್ ಒಪ್ಪನ್ ಪ್ರೊಡ್ಯೂಸರ್ನಾಗ್ಲಿ ಪೂರ ಅವನ್ ತೂದು ಒಂಜಿ ಪರ್ಮಿಷನ್ ಕೊರಿ ಹೇಳ ಥ್ಯಾಂಕ್ ಯು. ನಮಸ್ಕಾರ ಮಾತಾಡಿಗಳ ಇನ್ನಿತ್ತ ಗೀತೇಶ್ ಸಾರಿ ಗಗನ್ ಹೌದಾದ ಬಂದು ಹೆಂಗೆ ದುಮ್ಮುಡ್ದು ಗುರ್ತ ಗೀತೇಶ್ ಬಂದು ಇತ್ತೆಲ್ಲ ಫೋನ್ ಎಂಡ್ ಉಪ್ಪುನ್ ಗೀತೇಶ್ ಬಂದು ಮಸ್ತ್ ಎಲ್ಲೆ ಪ್ರಾಯಡೆ ಸಿನಿಮಾ ಮುನ್ಪಡೊಂದು ಬಾರಿ ಉಮೇದ್ರ ಬೈದಿನಾರು ಮಸ್ಕಿರಿ ಪನ್ಪುನ ಒಂಜಿ ಶಾರ್ಟ್ ಫಿಲ್ಮ್ ಅಂತಿತ್ತೇರು ಅವಲ ಅಂಚನೆ ಥಿಯೇಟರ್ ಮಂತಿದ್ದಾರೆ ಒಂದು ಶೋ ಕೊಡ್ತಿತ್ತಾರತ ಅಪ್ಪಾಗ ಬಾರಿ ಎಲ್ಲೆ ಪ್ರಾಯದ ಜವಾಡೆ ಒಂಜಿ ಟೀಮ್ ಕಟ್ಟೊಂದಿತ್ತೇರು ಅರ್ನ ಉಮೇದ್ ಅರ್ನ ಒಂದು ಸಿನಿಮಾ ಆದಲ್ಲ ಏತ್ ಟೈಮ್ ದತ್ತಲ್ಲ ಕೊಡೊಂಜಿ ಎಡ್ಡೆ ಸಿನಿಮಾ ಮುನ್ಪಡೊಂದು ಟೈಮ್ ದತ್ತೊಂದು ಒಂಜಾತ ವಿಷಯ ಕಲ್ತೊಂದು ಇನ್ನಿತ್ತ ಬೈದೇರು ನನೊಪ್ಪನು ಒಂದೇನು ತೋಯಿನಂಚಿಂದ ಪ್ರೇಕ್ಷಕರು ಅಕ್ಕಲೊಂಜಿ ಪ್ರೊಡ್ಯೂಸರ್ ನಕ್ಲೆಲ್ಲ ಎರಡನ್ನೊಂಜಿ ಪಂಡದು ಒಂಜಿ ಎಡ್ಡೆ ಪ್ರೊಡ್ಯೂಸರ್ ಬರ್ತದೆ ಒಂಜಿ ಎಡ್ಡೆ ಸಿನಿಮಾ ಮನ್ಪ್ಲೆ ಎಂಗ್ಳು ಪೂರ ಆ್ಯಕ್ಟರ್ ನಕ್ಲು ಕಾತೊಂದುಲ್ಲ ಎಂಗ್ಳ ನೇಪಲೆ ಪವರ್ ಬಂದು ಥ್ಯಾಂಕ್ ಯು ಸೋ ಮಚ್. ನಂಚಿನ ಮಾತ ಆತ್ಮೀಯರೇ ಒಂದೊಂಜಿ ನಡಪಣ ಕತೆ ನಂಗೆ ಭಾರಿ ಪೊರಡು ಈ ಸಿನಿಮಾನು ದೈದೇರು ಈ ಸಿನಿಮಾ ಇನಿ ಸಿನಿಮಾ ಅದು ಶಾರ್ಟ್ ಫಿಲ್ಮ್ ಇನಿ ಸಿನಿಮಾ ಆತನ ಇನಿ ಇಂಥ ದಿನಟ್ಟು ಮಾಂತ ಥಿಯೇಟರ್ಲ ರಿಲೀಸ್ ಮಂತದಲ್ಲಿ ಭಾರಿ ಒಂಜಿ ಎಡ್ಡೆ ಕತೆ ಬೊಕ್ಕ ನೆಟ್ಟು ಒಂಜಿ ಮನ್ಪೆ ಮಾತ್ರ ಏರ್ಲ ಅನುಮಾನ ಎನ್ನೊಡ್ಚಿ ಅಂಚ ಅನುಮಾನ ಎನ್ನ ದಾದಾಪುನ ಅಂಡು ಇಂಥ ನಮ್ಮ ಶಾರ್ಟ್ ಫಿಲ್ಮ್ ತೂದೆ ಖುಷಿ ಅಂಡು ಭಾರಿ ಶೋಕ ದೈದೇರು ಗಗನ್ಗೆ ಅಂಚೆನೆ ಆಲ್ ದ ಬೆಸ್ಟ್ ಮನ್ಪೆ ಅಂಚೆನೆ ಮಾಂತರೆಗಳ ಟಿ ವಿದಾಗಲಿ ಮಾಂತರೆಗಳ ಆಲ್ ದ ಬೆಸ್ಟ್ ಮಾಡೋದು ದೇವರು ಎಡ್ಡೆ ಅನ್ಪಾಡು ಮಾಡೋದು ಏನಾರು ಅಡ್ಡ ಪಾತಿರಂತಾರೆ ಏನ ಬಂಡ ಫ್ರೀ ಆಫ್ ಕಾಸ್ಟ್ ಬಂದಾಗ ಫಸ್ಟ್ ಆಫ್ ಆಲ್ ದೀಪಕ್ ಅಣ್ಣನಿದೆ ಆಯ್ತು ಹಿಂಗೆ ಗೊತ್ತಾ ಹೊಂದಿಚ್ಚಿ ಆ್ಯಕ್ಚುಲಿ ಬಂಡ ಧೈರ್ಯ ಪಂಪುಣಕ್ಕೆ ದಬಂಡ 6 ಪಂಡೇರು ಎಂಗ್ಲ 400 ರೂಪಾಯಿ ಪತ್ತೊಂದು ಶೂಟ್ ಹೋಯ್ತು ಎಂಕ್ಲ 4 ಲಕ್ಷ ಪತ್ತೊಂದು ಫಸ್ಟ್ ಜಸ್ಟ್ 4 ಲ್ಯಾಕ್ ಪತ್ತೊಂದು ಎಂಗ್ಲ ಧರ್ಮದ ಶೂಟಿಂಗ್ ಓದಿತ್ತ ಯಾನು ಭರತ್ ಪೂರ ಅವಳ ದೀಪಕ್ ಅಣ್ಣ ಎಂಗೆ ಫುಲ್ ಸಪೋರ್ಟ್ ಮಾಡಿದ್ರು ಆ್ಯಂಡ್ ಎಂಗೆ ಮಸ್ತ್ ಸ್ಪೆಷಲ್ ದಾದ ಪಂಡ ಒಂದು ಫ್ಯಾಮಿಲಿ ಆಡಿತ್ತೆ ದಯಪಂಡ ಎಂಗ್ಲ ಧರ್ಮಚಾವಡಿಗೆ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಕೊಡ್ತಾನೆ ಮ್ಯೂಸಿಕ್ ಕೊಡ್ತಾನೆ ನಮ್ಮ ಪ್ರಸಾದ್ ನಾನು ನೆಕ್ಸ್ಟ್ ಲೆವೆಲ್ ಮಾತ್ರ ಆರ್ನ ವರ್ಕ್ ದಯಪಂಡ ಆರ್ನ ಸ್ಟುಡಿಯೋಡಿಗೆ ಎಲ್ಲ ನಂಗೆ ಗೂಸ್ ಬೊಂಬರ್ಪುನ ಆ್ಯಕ್ಚುಲಿ ನನ್ನ ಮ್ಯೂಸಿಕ್ ಮಸ್ತ್ ಅಡ್ಡ ಆತನೆ ಗಗನ್ ನೀರಿನ ಪ್ರಯತ್ನ ಆಲ್ ದಿ ಬೆಸ್ಟ್ ದೇವರಡ್ಡೆ ಮಲ್ಪಾಡು ಪುತ್ರದ ಮಾಲಿಂಗೇಶ್ವರ ಏಪಲ್ ಇರ್ನೊಟ್ಟಿಗೆ ಉಳ್ಳರೆ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್. ನಮಸ್ಕಾರ ಮಾತಾಡಿಲ್ಲ ಚಾಕ್ಲೇಟ್ ಫ್ಲೇವರ್ ಅನ್ಕೊಂಡು ಒಂದು ಎಡ್ಡೆ ಶಾರ್ಟ್ ಮೂವಿ ನಾನು ತೆತ್ತಿಗೆ ಬಾರಿ ಪೊರ್ಲದ ಒಂದು ಗಂಟೆ ಇತ್ತು ಒಂದು ಶಾರ್ಟ್ ಮೂವಿ ಒಂದು ಮಲ್ಲ ಲೆವೆಲ್ ಪಿಕ್ಚರ್ ಅದು ಪ್ರೊಡ್ಯೂಸರ್ ವಿಚ್ ಬಂಡೆ ಈ ಪ್ರೊಡ್ಯೂಸರ್ ಇದು ಮಲ್ಲ ಮಟ್ಟದ ಒಂದು ಫಿಲ್ಮ್ ಅದು ಎಡ್ಡೆ ಸಕ್ಸಸ್ ಅವನಿಗೆ ಆಲ್ ದಿ ಬೆಸ್ಟ್ ಗಗನ್. ಅವರು ಪಂಡೆ ಇತ್ತೆ ವೈದಿನಿ ಸೂರಜ್ ಶೆಟ್ಟರ್ ನಂದು ಪಿಕ್ಚರ್ ಮೈಮ್ ರಾಮದಾಸ್ ಅಂತಾರೆ ಚಿಕ್ಕು ಫ್ಲೇವರ್ ಅಡ್ಡೆ ಅಂತ ಬಟ್ ಇತ್ತೆ ಗೊತ್ತ ಚಾಕ್ಲೇಟ್ ಫ್ಲೇವರ್ ಅಡ್ಡೆ ಅಂತ ಇಡೀ ಟೀಮ್ಗೆ ನಾನು ಆಲ್ ದಿ ಬೆಸ್ಟ್ ಅಂತೆ ದಯಪಂಡ ಒಂಜಿ ಬೇತಿನೇ ರೀತಿದ ಒಂಜಿ ಹೊಸ ಒಂಜಿ ಕಂಟೆಂಟ್ ಪತಂದು ಬರ್ತಾನೆ ಒಂದು ಇತ್ತದ ಜನ್ರೇಷನ್ನ ಎಡ್ಡೆ ವಿಷಯ ಒಂದೇ ರೀತಿಯ ಕತೆ ಆಲೋಚನೆ ಮಲ್ಪನ ಬದಲು ಎಡ್ಡೆ ಬೇತೆ ವಿಭಿನ್ನ ರೀತಿಯ ಕಂಟೆಂಟ್ನ ಆಲೋಚನೆ ಮಲ್ಪನ ಇತ್ತದ ಜನ್ರೇಷನ್ ಫೀಲ್ಡ್ಗೆ ಬರ್ತಾನೆ ಎಡ್ಡೆ ವಿಷಯವು ದುಂಬಗಳ ಟೀಮು ಎಡ್ಡೆ ಪಿಕ್ಚರ್ ಮಲ್ಪೋಡು ಶೈಲಶ್ರೀ ಎಡ್ಡೆ ರಿಯಲಿಸ್ಟಿಕ್ ಆ್ಯಕ್ಟರ್ಸ್ ಅಂತ ಪಂಪ್ಯಾನು ಮಸ್ತ್ ಫಿಲ್ಮ್ ಮಾಡೋರು ಆ್ಯಕ್ಟ್ ಮಾಡ್ತಿದ್ದಾರೆ ಎಡ್ಡೆ ಆ್ಯಕ್ಟರ್ ಆರೆ ಇಡೀ ಟೀಮ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು. ಸೊ ಅದು ಮಾತ್ರ ನಮಸ್ಕಾರ ಗಗನ್ ಬನೊಂದಿತ್ತೇರು ಒಂಜಿ ಶಾರ್ಟ್ ಫಿಲ್ಮ್ ಅಲ್ಲದೆ ತೂ ಓಡುದು ಥಿಯೇಟರ್ ತೂ ಓಡುದು ಕಾತೊಂದಿದೆ ಥಿಯೇಟರ್ ಶೋ ಮನ್ಪಂದು
ಒಂದು ಸಿನಿಮಾಗೆ ನಾರ್ಮಲ್ ಆಗಿ ತೂಪ ಐತೊಟ್ಟಿಗೆ ಟ್ರಾವೆಲ್ ಮಲ್ಪ ಭಾರಿ ಕಷ್ಟ ಅವು ನಿರ್ದೇಶಕರು ಟ್ರಾವೆಲ್ ಮಲ್ಪರ ಭಾರಿ ಕಷ್ಟ ಅಂಚಿನ ಹೆಂಗೆ ಉನೇನು ತೂನಾಗೆ ಅನ್ನೆತ್ತೋಗೆ ಟ್ರಾವೆಲ್ ಆಯ ರಪ್ಪ ಮುಗ್ಗಿನಿಂದ ಹೆಂಗೆ ಸಿನಿಮಾ ತೂನಾಗ ಒಂದು ಎಡ್ಡೆ ಡೈರೆಕ್ಟರ್ ತಿಕ್ಕಿರು ತೋಜುನೆಕ್ ಎಡ್ಡೆ ಡೈರೆಕ್ಟರ್ ತಿಕ್ಕಿರು ಗಗನ್ಗೆ ಈರನ್ ಪ್ರನೆಟ್ ಕ್ಯಾರೆಕ್ಟರ್ ಚಾಯ್ಸ್ ಮಾಡ್ದಾರೆ ಅಕ್ಷಿತ್ ಅನ್ನ ಆದಿಪ್ಪು ಶೈಲಶ್ರೀ ಆದಿಪ್ಪು ಆಗ ಲೈಕ್ ಖಂಡಿತವಾದ್ಲು ನ್ಯಾಯ ಕೊಡ್ತಾರೆ ಆತ ಇಷ್ಟ ಅಂಡ ಆ್ಯಕ್ಟಿಂಗ್ ಮಾತ್ರ ಆ್ಯಕ್ಟಿಂಗ್ ಇಷ್ಟ ಅಂಡು ಮ್ಯೂಸಿಕ್ ಆದಿಪ್ಪದು ಕ್ಯಾಮರಾ ವರ್ಕ್ ಆದಿಪ್ಪದು ಡೈರೆಕ್ಷನ್ ಆದಿಪ್ಪದು ಗಗನ್ ಬ್ರೋ ಎಡ್ಡೆ ಆವಾಡು ತೀರೆಗೆ ನಾನು ಒಂದು ಮಲ್ಲ ಸಿನಿಮಾ ಮನ್ಪಲಿ ಆಯ್ನದು ಬೇಗ ಒಂದು ಎಡ್ಡೆ ಪ್ರೊಡ್ಯೂಸರ್ಲ ತಿಕ್ಕಾರು ಥ್ಯಾಂಕ್ ಯು ಭಾರಿ ಶೋಕಿತ್ತು ನಾನು ನ್ಯಾಚುರಲ್ ಫ್ಲೇವರ್ ಎಂದು ಚಾಕ್ಲೇಟ್ ಫ್ಲೇವರ್ಲ ನ್ಯಾಚುರಲ್ ಫ್ಲೇವರ್ ಮಾತೇನ ಪುಚ್ಚ ಪುಲಿಪುನ ಹಿಡ್ದು ಬರ್ತದೆ ಲಾಸ್ಟ್ದ ಕ್ಲೈಮ್ಯಾಕ್ಸ್ ಮುಟ್ಟ ಏನು ಫ್ಯಾಮಿಲಿದೊಟ್ಟಿಗೆ ಬತ್ತೆ ಹಿಂಗೆ ಪೋಡಿಗೆ ಒಂದು ಜೋಕುಲ್ನ ಎದುರು ಬಾಲಿದ್ರು ಎಂಚ ಇದನ್ನು ಇಂದು ಮಮ್ಮನಿಂದ ಆ ಫಿಲ್ಮ್ ತೋನಾಗೈತ ಕಂಟೆಂಟೇ ಬೇತನೇ ರೀತಿ ಪೋಂಡು ಭಾರಿ ಖುಷಿ ಅನ್ನತೋದು ಆಲ್ ದಿ ಬೆಸ್ಟ್ ಮಾತಾ ಟೀಮ್ಗಳ ಗಗನ್ ಶೈಲಶ್ರೀ ಅಂಚನೆ ಮಾತ್ರಿಗ್ಲ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು ನಿಕ್ಲೆನ್ ಲೆಪ್ಪುನಿ ಆ್ಯಕ್ಟ್ ಮಾಡಿ ಬಂದಾಗ ಭಾರಿ ಮಲ್ಲ ಖುಷಿ ಸೊ ನಿಕ್ಲ ಪಾರ್ಟ್ ಇನ್ನಿತ್ತ ಇತ್ತಿನಕ್ಕೆ ನಿಕ್ಲ ರಿವ್ಯೂ ಏನು ತರಕೆ ದೇತನ್ವೆ ಆಯ್ತು ಒಂದು ಜಾತ ಕರೆಕ್ಷನ್ಸ್ ಉಂಡು ಅವು ಪೂರ ಏನು ತರಕೆ ದೇತ ನಾನು ಎಡ್ಡ ರಿಸಲ್ಟ್ ಕೊಡ್ರೆ ಟ್ರೈ ಮಾಡ್ಬ ಸೊ ಬೈ ದಿನಕ್ಕೆ ಮಾತಾಡಲ್ಲ ಕೊಡೋರ ಥ್ಯಾಂಕ್ ಯು ಸೊ ಮಚ್ ಮಾತಾಡಗಳ ನಮಸ್ಕಾರ ಇನಿ ಬಿಗ್ ಸಿನಿಮಾಸ್ ಭಾರತ್ ಸಿನಿಮಾಸ್ ಬಯ್ಯದ ಪೊರ್ತುಡು ಮಸ್ತ್ ಕಲಾ ಪ್ರೇಮಿಲು ಸೇರ್ದೇರೆ ಇನಿ ನೂತನವನೆಂಚಿನ ಒಂದು ಕಿರುಚಿತ್ರ ಚಾಕ್ಲೇಟ್ ಫ್ಲೇವರ್ ಪನ್ಪುನಂಚಿನ ಕಿರುಚಿತ್ರನ ನಮ್ಮ ಆತ್ಮೀಯ ಮಿತ್ರರಂಚಿನ ಗಗನ್ರ ವಿಶೇಷವೇನಂಚಿನ ಪ್ರಯತ್ನಡು ಅವ್ರನ್ನ ಭಾರಿ ಮಲ್ಲ ಒಂಜಿ ಕೊಡುಗೆನ ತೋಜಿಪಾದು ಕೊರಡು ತೋಜಿ ಜನಕ್ಕೆ ಗೊತ್ತಾವಡು ಒಂದು ಪನ್ಪುನಂಚಿನ ದೃಷ್ಟಿಡು ಆ ಒಂದು ಕಿರುಚಿತ್ರನ ಆರು ನಿರ್ಮಾಣ ಮಾಡಿದೇರು ನಮ್ಮ ಆತ್ಮೀಯರು ಭಾರಿ ಎಡ್ಡೆ ಕಲಾವಿದರೇನಂಚಿನ ದೀಪಕ್ ರೈ ಪಾಣಾಜರು ಅಂಚನೆ ನಮ್ಮ ಈ ಒಂಜಿ ಕಿರುಚಿತ್ರದ ನಟನೆ ಮಲ್ತಿನಂಚಿನ ಶೈಲಶ್ರೀ ಬಕ್ಕ ಅಕ್ಷಿತ್ ಈ ಮುಕ್ಕಲು ಪೂರ ಒಂಜಿ ಈ ಒಂಜಿ ಚಾಕ್ಲೇಟ್ ಫ್ಲೇವರ್ಡ್ ಅಕಲ್ನ ಭಾರಿ ಮಲ್ಲ ಕೊಡುಗೆಯನ್ನು ಕೊಡ್ತೇವೆ ಯಾನು ಒಂಜಿ ನಿರ್ಮಾಪಕ ಅಥವಾ ಒಂಜಿ ನಿರ್ಮಾಪಕರನ್ನ ಹಂತಡು ವಾ ರೀತಿಯ ಸಿನಿಮಾನ ಮಲ್ಪೋಲಿ ಅಥವಾ ಸಿನಿಮಾದ ಈ ಒಂಜಿ ಕಿರುಚಿತ್ರ ನಿರೂಪಣೆ ಕೊಡುಗೆ ಕೊರನಕ್ಕಲಂಚಿನ ಟ್ಯಾಲೆಂಟ್ ಎಂಚ ಉಂಡು ಅಕಲ್ನ ಕೊಡುಗೆ ಎಂಚ ಉಂಡು ಅಕಲು ವಾ ರೀತಿಯ ಸಿನಿಮಾನ ದೆಪ್ಪರ ಸಾಧ್ಯತೆ ಉಂಡು ನೆತ್ತ ಪೂರ ರೀತಿಡು ವಿಶೇಷವೇನಂಚಿನ ಒಂಜಿ ಅಕಲ್ನ ಕೊಡುಗೆಯನ್ನು ಇನ್ನು ಸಮಾಜಕ್ಕೆ ಕೊಡ್ತೇವೆ ಇನ್ನು ಆಯ್ತ ಪ್ರಾರಂಭ ಸುರುತ್ತ ಶೋ ಆ ಒಂದುಂಡು ಇತ್ತ 5:30 ಗಂಟೆಗೆ ಪ್ರಾರಂಭ ಪುಣಂಚಿನ ಈ ಶುರುತ್ತ ಶೋಗು ಚಾಕ್ಲೇಟ್ ಫ್ಲೇವರ್ಗೆ ಯಾನು ಈ ದೀಪಕ್ ರೈ ಪಾಣಾಜೆ ಅವೇ ರೀತಿ ಶೈಲಶ್ರೀ ಬಕ್ಕ ತಂಡದಕ್ಲೆಗೆ ಗಗನ್ ಬಕ್ಕ ಪೂರ ಬಂಧುಲೆಗೆ ಯಾನು ಆಲ್ ದ ಬೆಸ್ಟ್ ಶುಭಾಶಯ ಅಂದು ಪಣದು ಎನ್ನೊಟ್ಟಿಗೆ ಮಹಾನ್ ಕಲಾವಿದರ್ಲ ಉಲ್ಲೇರು ರಡಡ್ ಕಲಾವಿದರನ ಮಧ್ಯಡು ಅವತ್ತನ ಸಿನಿಮಾ ಚಿತ್ರರಂಗಡು ಭಾರಿ ಮಲ್ಲ ಇಂಚೊತ್ತಿಗೂ ಭಾರಿ ಮಲ್ಲ ಕೊಡುಗೆನ ಕೊರಂದು ಪುಣಂಚಿನ ಲಂಚುಲಾರ್ಲರ ಮಧ್ಯಡು ಉಪಸ್ಥಿತಿಡು ಈ ಒಂಜಿ ಚಾಕ್ಲೇಟ್ ಫ್ಲೇವರ್ ಯಶಸ್ವಿ ಆವಡು ಆ ಡೈರೆಕ್ಟರ್ ಪ್ರೊಡ್ಯೂಸರ್ ನೆಟ್ಟು ಏರ್ಪುರ ಬೆಂತೀರ ಅಕಲ್ನ ಟ್ಯಾಲೆಂಟ್ನು ತೋಜಿಪಾದು ಕೊರಪುನಂಚಿನ ಪ್ರಯತ್ನ ಯಶಸ್ಸಾವಡು ನೆತ್ತ ಮುಖಾಂತರ ಮುಕ್ಕಲ ಮುಖಾಂತರ ನನಾತ ಸಿನಿಮಾ ಕೊಡುಗೆ ಆದ ಬರಡು ಅಂದು ಪನ್ಪುನಂಚಿನ ಯಾನು ವಿಶೇಷವೇನಂಚಿನ ಪ್ರಾರ್ಥನೆ ಮಲ್ತೊಂದು ಆಲ್ ದ ಬೆಸ್ಟ್ ಚಾಕ್ಲೇಟ್ ಫ್ಲೇವರ್ ಭಾರಿ ಶೋಕದ ಫಿಲ್ಮ್ ಅಂಜಿ ಈತೆಲ್ಲ ಪ್ರಾಯೋಡಿ ಈತ ಮಲ್ಲ ಫಿಲ್ಮ್ ಮಲ್ಪೊಡು ಬಂದು ಅಂಜಿ ಬಾರಿ ಎಡ್ಡೆ ಖುಷಿ ಆಪುಣು ನನ್ನ ತರಗೆ ಎಡ್ಡೆ ಬ್ರೈಟ್ ಫ್ಯೂಚರ್ ತಿಕ್ಕಡಂದು ಕೆಲವೊಂದು ಚೆನ್ನಾಗಿದೆ ಪಿಕ್ಚರ್ ಚೆನ್ನಾಗಿ ಶಾರ್ಟ್ ಮಾತ್ರ ತುಂಬ ಸೈಲೆಂಟ್ ತೆಗ್ದಿದ್ದೀರಾ ಚೆನ್ನಾಗಿದೆ ಸೂಪರ್ ಎಡ್ಡೆ ಅಕ್ಷಿತ್ ಶೆಟ್ರನ ಎಡ್ಡೆ ಆ್ಯಕ್ಟಿಂಗ್ ಮತ್ತು ಎಡ್ಡೆ ಸೂಪರ್ ಶೋಕಾತನು ಮಾತಿರ್ನ ಆ್ಯಕ್ಟಿಂಗ್ಲ ಮಸ್ತ್ ಇಷ್ಟ ಶೋಕಾತನು ಸಮ್ ಪೂರೆರ್ದುಲ ದುಂಬು ಫುಲ್ ಕ್ರೆಡಿಟ್ಸ್ ಪದ್ಯಗು ಇತ್ತೆಲೊಂಜಿ ಸಾವುದಿಲ್ಲದ ಮುರಿಯಕ್ಕೆ ಎಲ್ಲ ಕಾವೊಂದುಂಡು ಪದ್ಯ ಮಾತ್ರ ಥ್ಯಾಂಕ್ ಯು ಸೂಪರ್ ಈ ಮೂವಿಯೇ ಸೂಪರ್ ಪ್ಲೀಸ್ ಆಂಡ ಒಂಜಿ ಆಸೆ ಮಲಯಾಳಂ ದಕ್ಕುಲು ತುಳುಟ್ಟು ಪಿಕ್ಚರ್ ಮಲ್ತಿನ ಫೀಲ್ ತಾಯಿಗಿಂದು ಗೊತ್ತಿಜ್ಜಿ ತಾಯಿ ಪನ್ನೊಂದಿಲ್ಲ ಅಂತ ಫೈನಲಿ ಅಗೇನ್ ಪನ್ಪೆ ಸರ್ ಆ ಸಾಂಗ್ ನೂದು ಮಾರ್ಕೈಕ್ ಭಾರಿ ಶೋಕ ಆತು ಈ ತುಳುನಾಡು ಫಸ್ಟ್ ಟೈಮ್ ಒಂದು ಇಂಚ ನಿಂಗೆ ಟೀಚರ್ ಮಂದಿನ ಅದು ಸೂಪರ್ ಆತನ ಮಾತ್ರ ಎಡ್ಡೆ ಆಯ್ತು ಎಡ್ಡೆ ಆಯ್ತನು ಮಸ್ತ್ ಎಡ್ಡೆ ಆತನು ಬೊಕ್ಕ ತುಯರೆ ಫಸ್ಟಿಗೆ ಒಂಚೂರು ಪೋಡಿಗೆಲ್ಲ ಕೊರಾಂಡು ಬೊಕ್ಕ ಖುಷಿ ಎಂಡಿಂಗ್ ಎಡ್ಡೆ ಇತ್ತು ಬೊಕ್ಕ ಎಡ್ಡೆ ನನ್ನ ತಂಜನ ಎಡ್ಡೆ ಬರೋ ಎಡ್ಡೆ ಆ್ಯಕ್ಟಿಂಗ್ ಮತ್ತು ಎಡ್ಡೆ ಪಿಕ್ಚರ್ ಬರೋ ಮಲ್ಪೋಡಕ್ಕೂ ಒಕ್ಕಲು ಎಡ್ಡೆ ಆವಡೊಂದು ಆರ್ಎಸ್ ಬ್ಯಾಂಕ್ ಚಾಕ್ಲೇಟ್ ಫ್ಲೇವರ್ ಮಸ್ತ್ ಎಡ್ಡೆ ಪಿಕ್ಚರ್ ಗಗನ್ ನೇರ ನಿರ್ದೇಶನ ಮುರಿದು ಬರ್ತಿದ್ದ ಚಿತ್ರ ಮಸ್ತ್ ಲಾಯಕ್ ಆತನು ಪ್ರತಿ ದೀಪಕ್ ರೈ ಅವಾರ್ಡು ಶೈಲಶ್ರೀ ಅವಾರ್ಡು ಬೊಕ್ಕ ಪ್ರತಿಯೊಂದು ಕಲಾವಿದರಲ್ಲಿ ಮಸ್ತ್ ಅದ್ಭುತವಾದ ಅಭಿನಯ ಮಾಡ್ತೀನಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಲಾಯಕ್ ಆತನು ಸಿಂಗಿಂಗ್ ಶೋಕ್ ಆತನು ಪದ್ಯ ಆಲ್ ದ ಬೆಸ್ಟ್ ಮಸ್ತ್ ಎಡ್ಡೆ ಅವಾರ್ಡ್ ಚಾಕ್ಲೇಟ್ ಫ್ಲೇವರ್ ಎಡ್ಡೆ ತಿನ್ನು ಎಡ್ಡೆ ಅಟೆಂಪ್ಟ್ ಇಂಚಿನ ಬರೋಂದು ಪುಡು ಬಕ್ಕ ಪ್ರೊಡ್ಯೂಸರ್ ಹಾಕ್ಲಿ ಇಂಚಿನ ಡೈರೆಕ್ಷನ್ ಹಾಕ್ಲಿಕ್ಕೆ ಹೆಲ್ಪ್ ಮಾಡ್ಲಿ ಬಕ್ಕ ಇಂಚಿನ ಫಸ್ಟ್ ಸ್ಟೆಪ್ ಇಂದ ಆ್ಯಕ್ಚುಲಿ ಎಡ್ಡೆ ಅದನ್ನು
ಥ್ಯಾಂಕ್ ಯು. ಬರ್ಲದ ಕತೆ ಫ್ಯೂಚರ್ಗಳ ಇತ್ತದ ಜನ್ರೇಷನ್ಗಳ ಬರ್ಪಿನ ಜನ್ರೇಷನ್ಗಳ ಅಕ್ಲಿ ಒಂಜಿ ಥಿಂಕ್ ಆ್ಯಂಡ್ ಕರೆಕ್ಟ್ ಒಂಜಿ ಮೆಸೇಜ್ ಹಾಕೊಂಡು ರಡ್ಡ್ ಜನತ ಆ್ಯಕ್ಚುಲಿ ನ್ಯಾಚುರಲ್ ಆದ ಬತ್ತಿನ ಒಂಜಿ ಉಂದುಂಡತೆ ವೆರಿ ಅಮೇಝಿಂಗ್ ಸ್ಪೆಷಲಿ ಸಿಂಗರ್ಸ್ ಲಾಸ್ಟ್ ಬತ್ತಿನ ಅಮೇಝಿಂಗ್ ಆದ ಲಿರಿಕ್ಸ್ ಅವಾರ್ಡ್ ಬೊಕ ಪ್ಲಸ್ ಅವು ಮ್ಯೂಸಿಕ್ ಅವಾರ್ಡ್ BGM ಅವಾರ್ಡ್ ಇಸ್ ಫಂಟಾಸ್ಟಿಕ್ ಬೊಕ ಒಂದು ಪಂಡ ಒಂದೊಂದು ಲೆತ್ತಿನಿಗೆ ಥ್ಯಾಂಕ್ಸ್ ಆತೆ ಒಂದು ಥ್ಯಾಂಕ್ ಯು. ಸ್ಟೋರಿ ತೂನಗನೆ ಚಪ್ಪ ಐತೆ ಅವು ಆ್ಯಕ್ಟಿಂಗ್ ಅವಾರ್ಡ್ ಪ್ರತಿ ಒಂಜಿಲ ಸೂಪರ್ ಅದು ಮಸ್ತ್ ಖುಷಿತ ವಿಷಯ ದಾಯಪಂಡ ಅಕ್ಷಿತ್ ಯಾನ್ ಗಗನ್ ಪುರ ಅಕ್ಷಿತ್ ಯಾನ ಕ್ಲಾಸ್ಮೇಟ್ಸ್ ಗಗನ್ ಬರೋಂದು ಇಪ್ಪಿರಿ ಎಂಗ್ಲ ಅಲ್ಪ ಏಪಲ ಕುಲೊಂದು ಎಂಗುಲ್ಲ ಇಂಚೆನೆ ಒಂಜಿ ಎಲ್ಲಿಯ ಕಿಟಿ ಪಾರ್ಟಿದಲ್ಲಿ ಒಂಜಿ ಪಾರ್ಟಿ ಮಲ್ತೊಂದು ಮಸ್ತ್ ಡಿಸ್ಕಸ್ ಮಲ್ತೊಂದಿತ್ತ ಆಗಲ ಮಸ್ತ್ ಆಂಬಿಷನ್ಸ್ ಕೆಲವು ಡ್ರೀಮ್ಸ್ ಇತ್ತು ಆಯ್ತಾ ಪಂಡ ಎಂಗ್ಲೆಗ್ಲ ಒಂಜಿ ಆಸೆ ಎಂಗ್ಲ ಒಟ್ಟುಡಿತ್ತು ದಾದಂಡಲ ಮಲ್ಪೋಡು ಬಂತು ಅಂಚನೆ ಅಕ್ಷಿತ್ ಒಂಜಿ ಎಲ್ಲಿಡ್ದಿಂಚಿಲ ಈ ಫೀಲ್ಡ್ ಬೋರ್ಡು ದಾದಂಡಲ ಆವಡ್ ಪಂಪ ಅಂಚಿನ ಬಾರಿ ಲೆಕ್ಕಾಚಾರ ಪಡೊಂದಿತ್ತೆ ಎಂಗ್ಲೆಗ್ ಇನ್ನಿತ್ತ ಖುಷಿತ ವಿಷಯ ಒಂಜಿ ಆಯ್ನ ಕ್ಲಾಸ್ಮೇಟ್ ಅದು ಒಂಜಿ ಎಡ್ಡೆ ಆ್ಯಕ್ಟನ್ನು ಮಲ್ತದೇರು ಅಂಚನೆ ಗಗನ್ಲ ಆರ್ನ ಐನ ಮಸ್ತ್ ಸ್ಟೋರೀಸ್ ಬಂದಿತ್ತೇರಿ ಅಂಡ ಆಯ್ತಾ ನಡುಟು ಒಂದೊಂಜಿ ಎಡ್ಡೆ ಸ್ಟೋರಿನ ಮಾರ್ಕೆಟ್ ಕೊಡ್ತೀರಿ ಇನ್ ಫ್ಯೂಚರ್ ಡರೆಗ್ ಆಗ್ಲಿ ರಡ್ಡು ಜನಕ್ಲ ಎಡ್ಡೆ ಆವಡು ಆಗ್ಲಿ ಇಂಚೆನೆ ಬುಲೆ ಒಂದು ಪಾಡು ತುಳುನಾಡು ಒಂಜಿ ಪುದರ್ ಮಲ್ಪಡು ಅನ್ನೋ ಒಂಜಿ ಆಸೆ ಎಡ್ಡೆ ಆವಡು ಮಾತೇನೆ ಬೆಸ್ಟ್ ಆಫ್ ಲಕ್. ಅದು ಬಾರಿ ಲೈಕ್ ಬೈದಿನ ಪೂರಕ್ಲ ಆಕ್ಟರ್ಸ್ ಪೂರಕ್ಲ ಬಾರಿ ಶೋಕ್ ಮಲ್ತಿದ್ದೇರು ಒಂಜಿ ಪೊಸತ್ ಅಟೆಂಪ್ಟ್ ಒಂದು ಬಾರಿ ಲೈಕ್ ಆತಂಡ ಒಂಜಿ ಪೂರಕ್ಲೆಗ್ಲ ಒಂಜಿ ಸಪೋರ್ಟ್ ತಿಕ್ಕಾಡು ಒಂಜಿ ನನ್ನೆಲ್ಲ ಇಂಚೆ ಎಡ್ಡೆ ಆವಡು ಅಂದಕೇನೆ ಇಟ್ ಇಸ್ ಅ ವೆರಿ ನೈಸ್ ಮೂವಿ. ಯು ರಾಕ್ ಮಾಮಾ ಯೇ ಇತ್ತೆ ಚಾಕ್ಲೇಟ್ ಫ್ಲೇವರ್ ಪನ್ಪಿನ ಒಂಜಿ ಶಾರ್ಟ್ ಫಿಲ್ಮ್ ನಮ್ಮ ತೋದು ಬತ್ತ ಸಮಾಜದ ದಾದ ಮಾತ ಆವೊಂದು ಇತ್ತನ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಸುಮಾರು ಕೇಸಸ್ ಆವೊಂದು ಅವೇನೇ ಈ ಸಿನಿಮಾಡೊಂದು ತೋಜಾದಿರು ಒಂಜಿ ಬೇತೆನೇ ರೀತಿ ತೋಜಾದಿರು ಒಂಜಿ ನ್ಯಾಚುರಲ್ ಆದ ಒಂಜಿ ಇತ್ತೆ ದಾದ ಚಾಕ್ಲೇಟ್ ಫ್ಲೇವರ್ ಅಂದು ಈ ಥರ ನೆಟ್ಟ ಆ್ಯಕ್ಟರ್ಸ್ ಲಂಚನೆ ನ್ಯಾಚುರಲ್ ಆದ ಒಂಜಿ ಫ್ಲೇವರ್ ಕೊಡ್ತೀರಿ ಒಂಜಿ ಆ್ಯಕ್ಟಿಂಗ್ ಅವಾರ್ಡ್ ಪ್ರತಿಯೊಂದು ವಿಷಯ ಬಾರಿ ಶೋ ಕೊಡು ಅಲ್ಟಿಮೇಟ್ ಆದ ಮಲ್ದಿರು. ಸೊ ಗಗನ್ ಈ ಸಿನಿಮಾದ ಡೈರೆಕ್ಟರ್ ಮೇರೆಗೆ ಆಲ್ ದ ಬೆಸ್ಟ್ ಪನ್ಪೆ ನಾನಾತ್ ಇಂಚಿನ ಒಂಜಿ ಸ್ಟೋರೀಸ್ ಕತೆ ಬತ್ತೊಂದು ಬರೋಣ ಕೇಳ ಲೆಸ್ ಥ್ಯಾಂಕ್ ಯು ಸರ್. ಒಂದೇ ಅಕ್ಷಿತ್ ಒಂದೇ ಸುರಾಜ ನಮ್ಮ ಪೂರ ಒಟ್ಟಿಗೆ ಎತ್ತಿನ ಹಾಕಲು ದುಂಬುಡು ದಿಂಚಿಲ ಒಂಜೆ ಇಲ್ಲಾಡು ಒಂಜಿ ರೂಮುಡು ಪೂರ ಎತ್ತಿನ ಹಾಕಲು ಅವೇ ಗಗನ್ ಇತ್ತೆ ಒಂಜಿ ಮಲ್ಲ ಎಡ್ಡೆ ಡೈರೆಕ್ಟರ್ ಆತೇರು ಪನ್ನ ಒಂಜಿ ಖುಷಿ ಇಜ್ಜಿ ಅವೇ ಅಕ್ಷಿತ್ ಎನ್ನೊಟ್ಟಿಗೆ ಇತ್ತಿನ ಎನ್ನನೆ ಅಣ್ಣೆ ನನ್ನ ಕಜಿನ ಹಾಕಲ್ ಪೂರ ಇತ್ತು ಶೋಕದೊಂದು ಮಲ್ದೇರು ಪನ್ನಾಗ ಎಂಕೊಂಜಿ ಮಸ್ತ್ ಖುಷಿತ ಇಂಚಿನ ಒಂಜಿ ಕಂಟೆಂಟ್ ಎಡ್ಡೆ ಕಂಟೆಂಟ್ ಕೊಡ್ತೇರು ಇಂದು ಪೂರ ನನ್ನ ಜನಕ್ಕುಲೆ ಪೂರ ತೆರೆಯೋ ನೋಡು ಒಂದು ಜನಕ್ಕುಲೆ ಪೂರ ನನ್ನ ಅರಿಯೋ ನೋಡು ನೆತ್ತ ಬಗ್ಗೆ ಪೂರ ಒಂಥರ ದಾದ ಮಲ್ದೇರು ಬಂದು. ಸೊ ಆಲ್ ದ ಬೆಸ್ಟ್ ಟೀಮಿಗೆ ನನ್ನ ದುಂಪ ಓಡು ಈ ಗಗನ ಆವಡು ಅಕ್ಷಿತ ಆವಡತ್ತೆ ಏರ್ಲ ಆವಡು ಆ್ಯಕ್ಟ್ ಮಲ್ದಿನ ಪೂರ ದುಂಪ ಆವಡು ಪಂದಿನ ಆಸೆ ಒಂಜಿ ಹೊಸ ಕಂಟೆಂಟ್ ಇತ್ನೆಟ ಒಂಜಿ ತುಳು ತೊಕ್ಕಲು ಬೇತೆ ಬೇತೆ ಸಬ್ಜೆಕ್ಟ್ ಪೂರ ಮಂತೊಂದುಲ್ಲೇರು ಎಂಕಲ್ ಒಂಜಿ ನೆತ್ತೆರ ತೊಟ್ಟಿಗೆ ಬರೋದಿಲ್ಲ ಅಂಚಿನ ಒಂಜಿ ಚಾಕ್ಲೇಟ್ ಫ್ಲೇವರ್ದ ಅವೆನ್ ತೂನಾಗ ಎಕಡೆ ಬಂಡೆ ತೂನಾಗ ಕೆಲವೇ ಪೂರ ಈ ಫ್ಯಾಮಿಲಿದಕ್ಲೆ ಪೂರ ಅದು ಪೋಯಿ ಇಟ್ಸ್ ಅ ನೆಗೆಟಿವ್ ಕಂಟೆಂಟ್ ಜೋಕ್ಲೆ ಮುಲ್ಲೆ ತಂಪಾರೆ ಬೊಚ್ಚೆ ನಥಿಂಗ್ ಅಂಚಿನ ಪೂರ ದಾಲ ವಿಷಯ ಇಚ್ಛೆ ಇಟ್ಟು ಆ ಒಂಜಿ 18+ ಇರ್ದು ಬೊಕ್ಕ 18+ ಒಳ್ಳೆ ತೊಕ್ಕಲು ಏರ್ಲ ತೂಲಿ ಆ ಸಿನಿಮಾ ಡೊಪ್ಪು ನೀತೆ ಡೌಟ್ ಮನ್ಪಿನ ಒಂಜಿ ವಿಷಯ ಏರ್ನ ಮಿತ್ತಲ ಅದು ಪಾಡು ಇತ್ತ ನೆಟ್ಟುಪ್ಪುನು ಖಾಲಿ ಒಂಜಿ ಬೇತಲದ ಕಂಟೆಂಟ್ ನಮ್ಮ ಮಕ್ಳು ಮೇತಕ್ಲಿ ಫ್ರೆಂಡ್ಸ್ ಹಾಕ್ಲಿ ಇಟ್ಲಿ ಮಕ್ಳಿಗೆ ಊರೇನು ಮಿತ್ತಲ ಡೌಟ್ ಉಪ್ಪುನು ಆ ಡೌಟ್ ಮನ್ಪಿನ ಒಂಜಿ ಬೊಚ್ಚಿ ಒಕ್ಕೊಂಜಿ ಕಾಮ ನಮ್ಮ ಸೆಕ್ಷುವಲ್ ಡಿಸೈರ್ ಜಾಸ್ತಿ ಏನೋ ಮಿತ್ತ ದೀದು ಬಂಡು ನಾನು ಎಕ್ಸಸ್ ಒಡೆಗಳನ್ನ ಪೋಣ ಒಡಿ ದಾದ ಪುರ ಆಪುಣ ಒಂದು ಪನ್ಪಿನ ಒಂದು ಸಬ್ಜೆಕ್ಟ್ ಬ್ಯೂಟಿಫುಲಿ ಲೈನ್ ಅಪ್ ಯಾನ ಹಿಡಿದು ಆ್ಯಕ್ಟರ್ಸ್ ನಕ್ಲು ಪುರ ಆ್ಯಕ್ಟ್ ಬಂದಿದ್ದಾರೆ ರಶೀದ್ನ ಆ್ಯಕ್ಟ್ ಬಂದಿದ್ದಾರೆ ಅಕ್ಲು ಪುರ ಅಕ್ಲ ಬಗ್ಗೆ ಜಾಸ್ತಿ ಪಂಡ್ರೆ ಬಲ್ಲಿ ನಮ್ಮ ದೇ ಆರ್ ಆಲ್ ಆ್ಯಕ್ಟರ್ಸ್ ದೇ ಡೂ ಬಟ್ ಇನ್ನಿತ ಎನ್ನ ಮೇಯ್ನ್ ಇತ್ತೀನಿ ನಾನು ಇತ್ತೆಲ್ಲ ನಮ್ಮ ಮೈಂಡ್ ಎಂಜಾಯ್ ಬಲ್ತಂದ್ರೆ ಓ ರಾಮ ದೇವರೇ ಬಂದೆ ಆ ಬ್ಯೂಟಿಫುಲ್ ಸ್ಕೋರ್ ಆಯ್ತೊಟ್ಟಿಗೆ ಅಲ್ಲಿ ಲೀಲಾವತಿ ಮೇಡಮ್ ತೂತು ಜಾರೇನು ಅರ್ನ ಒಂಜಿ ಪಾರ್ದನದ ಸಿಂಗಿಂಗ್ ಆಯ್ತಾ ತಕ್ಕ ನಮ್ಮ ವಿಜೇತಾಂಚನ್ನ ಒಂಜಿ ಲಿರಿಕ್ಸ್ ಪ್ರಸಾದರ್ನಲ್ಲಿ ಮ್ಯೂಸಿಕ್ ಬ್ಯೂಟಿಫುಲಿ ಡನ್ ಎಂಡಗಿರೇನು ಓ ಒಂಜಿ ಮಲ್ಲ ಸಿನಿಮಾ ಅಂತೂದು ಒಂಜಿ ಫೀಲ್ ಕೊಡ್ದು ಲೆತಂಪಿಲ್ಲ ಕಪಿದೆ ಫೀಲ್ ಅವನು ಅವು ಆ್ಯಕ್ಚುಲಿ ಸಿನಿಮಾಗೆ ಬೋಡಿತ್ತಿನ ಇಟ್ಸ್ ಅ ಗುಡ್ ಜಾಬ್ ನನ್ನ ನಿಖುಲ್ ತೂದು ಪನ್ಲಗನೆ JP ಬಾಯ್ ಒಂಜಿ ಬಿದ್ದ ಪಾತ್ರ ಮಾಡಿ ನಿಖುಲ್ ತೂದು ನಿಕ್ಲೇರ ನನ್ನ ಪ್ರೊಡ್ಯೂಸರ್ಸ್ ನಕ್ಲು ಇತ್ತಾರೆ ಖಂಡಿತವಾದ್ಲ ಈ ಸಿನಿಮಾ ಪಿಚ್ ಮನ್ಪ್ಲೆ ಯೂಟ್ಯೂಬ್ ಬರ್ಬೋಡದೆ ಯೂಟ್ಯೂಬ್ಲ ತೂಲೆ ಆ ಟೀಮಿಗೆ ಸಪೋರ್ಟ್ ಮಾಡೋದು ನಡೆದು ಈ ಸಿನಿಮಾ ಮಲ್ಲ ವಾಸ್ಟ್ ಲೆವೆಲ್ಡ್ ಕುಡ ಬರ್ತದೆ ಇಂಚಿನ ನಿಖಲ್ ಬೈಕ್ ಬರ್ತದೆ ಪುನಃ ಸಾರ ಜನ ಮಲ್ಪಡ್ದು ಪಾಸ್ ಅವ್ರು ಇಂಕೊಂದೊಂಜಿ ಶಾರ್ಟ್ ಮೂವಿ ತುಗಿಲೆಕ್ಕ ಆಯ್ತು ಇಂಕೊಂಜಿ ಮೂವಿ ತುಗಿಲೆಕ್ಕ ನಾನು ಎಡ್ಡೆ ಸ್ಪೆಷಲ್ ಕಂಟೆಂಟ್ ಒಂಜಿ ಆರ್ ಸ್ಟೋರಿ ಬಣ್ಣ ಖುಷಿ ಆನ್ ಇಂಕ ಡೈರೆಕ್ಟರ್ ಪಂಡೇರು ಅದಕ್ಕೊಂದು ತಿಕ್ಕಿದಿನ ಕಾನ್ಸೆಪ್ಟ್ ಬಂಡ ರಿಕ್ಷಾ ಬಂಡ ಒಂದು ತಿಕ್ಕಿದಿನ ಕಾನ್ಸೆಪ್ಟ್ ಬರ್ತದೆ ಒಂಜಿ ಮೂವಿ ಮಲ್ದಿಲೆಕ್ಕ ನಾನು ಬಾಕಿ ನನ್ನ ಫೇವ್ರೇಟ್ ಆ್ಯಕ್ಟರ್ಸ್ ಆಲ್ ಶೈಲಶ್ರೀ ನ್ಯಾಚುರಲ್ ಆ್ಯಕ್ಟರ್ ಬಾಕ ಅಕ್ಷಿತ್ ನನ್ನ ಫ್ರೆಂಡ್ ಆಮೇಲೆ ಪೊಲೀಸರು ತಿಂಚಿಲ್ಲ ಆಯ್ಲ ಗುಡ್ ಆ್ಯಕ್ಟರ್ ಇಂಗಿನಿ ಗೊತ್ತಾಯ್ನಿ ಆಯ್ತು ಆ್ಯಕ್ಟ್ ಮಲ್ಪಂದು ಮೂವಿ ಅರ್ಧ ಬಣ್ಣಲ್ಲಿ ಗೊತ್ತೇ ಜಿಂಗ್ ಅಕ್ಷಿತಂದು ಗೊತ್ತಿದ್ದು ಜಿಂಗ್ ಲಾಸ್ಟ್ಗೆ ಗೊತ್ತಾಯಿ ನಿಮ್ಗೆ ಅಕ್ಷಿತಂದು ಮೀಸಿ ದಪ್ಪದು ಇದೊಂದು ಕುಜಲ ಶಾರ್ಟ್ ಮಾಡ್ತದೆ ಓವರ್ ಆಲ್ ಗುಡ್ ಮೂವಿ ಇಂಚಿನ ಬರಡು ನೆಕ್ಸ್ಟ್ ಇಂಚಿನ ಒಂಜಿ ಮೂವಿ ಅದು ಬರಡು ಅಂತ ಕೇಳೋದಿಲ್ಲ ಡೈರೆಕ್ಟರ್ ಸ್ಪೆಷಲ್ ಸೂಪರ್ ಆಯ್ತು ಥ್ಯಾಂಕ್ ಯು. ಇಂಕ್ ಭಾರಿ ಖುಷಿ ಅಂಡ್ ಫಸ್ಟ್ ಆಫ್ ಆಲ್ ಅವೇ ಗಗನ್ ಬೊಕ್ಕ ಅಕ್ಷಿತ್ ಆಲ್ರೆಡಿ ಅಕ್ಷಿತ್ ಏನೋ ಓಲ್ಡ್ ಫ್ರೆಂಡ್ ಸಿನ್ಸ್ ಡ್ಯಾನ್ಸರ್ ಆಲ್
ದುಂಬುಡ್ದೆ ಅಕ್ಕಡ ಒಂಜಿ ಕ್ರಿಯೇಟಿವ್ ಆಸ್ಪೆಕ್ಟ್ ಇತ್ತುಂಡು ಆಲ್ರೆಡಿ. ಸೊ ಬೊಕ್ಕ ಲುಂಗಿಡಿ ಅನ್ಬೇಲೆ ಮಂದೆ ಒಂಜಿ 2 ಸಾಂಗ್ ವರ್ಕ್ ಮಂದೆ ಆಲ್ರೆಡಿ ಅಕ್ಷಿತ್ ನೊಟ್ಟಿಗೆ. ಸೊ ಬೊಕ್ಕ ಗಗನ್ನ ಕ್ರಿಯೇಟಿವ್ ವರ್ಕ್ ನೆಟ್ ತೂತುಂಡು ಮಂಕುಬಾಯಿ ಫಾಕ್ಸ್ ಇರಾನಿ ಐಟಿ ತೂತುಂಡು ಆಲ್ರೆಡಿ. ಸೊ ನೆತ್ತ ಎಕ್ಸ್ಪೆಕ್ಟೇಷನ್ ಆಲ್ರೆಡಿ ಯಾನ್ ಒಂಜಿ ಫಸ್ಟ್ ಕಟ್ ತೂದಿತ್ತೆ ಇಂಕ ಅವಲೇ ಭಯಂಕರ ಭಾರಿ ಖುಷಿ ಆದಿತ್ತುಂಡು. ಸೊ ಅದಕ್ಕೋಸ್ಕರ ಇನಿ ಬರ್ತದೆ ಫುಲ್ ಇಡೀ ಶಾರ್ಟ್ ಮೂವಿ ತೂಕಂದೇ ಬರ್ತೀನಿ. ಬೊಕ ಎಂಕ್ಲ್ನ ಸೈಡ್ ದಕ್ಕಲ್ನ ಏರ್ ಪೂರ ಫಿಲ್ಮ್ ಇಂಡಸ್ಟ್ರಿ ಉಳ್ಳೇರು ಅಕ್ಲಿಗೆ ಮಾತಾಡಕ್ಲ ಆಬ್ವಿಯಸ್ಲಿ ಸಪೋರ್ಟ್ ಬೋಡೇ ಬೋಡು ಇತ್ತೆ ಎಲ್ಲೇ ಯಾಂದಾದನ ಮನ್ಪುನಗೆಲ್ಲ ಸಪೋರ್ಟ್ ಬೋಡೇ ಬೋಡು ಆಪುಂಡು. ಇಂದು ಸಪೋರ್ಟ್ ಇಂದತ್ತೆ ಪಂಡ ಎಡ್ಡೆ ವರ್ಕ್ ಮನ್ಪುನಗ ಪೋದು ಎಂಕುಲು ಸಪೋರ್ಟ್ ಮನ್ಪೊಡೆ ಪಲ ಇಂದು ಒನ್ ಆಫ್ ದ ಫೈನೆಸ್ಟ್ ಇಂದು ಕಾನ್ಸೆಪ್ಟ್ ಬೊಕ್ಕ ಭಾರಿ ನೀಟ್ ವರ್ಕ್ ಅಂದ್ ಪನ್ನೊಲಿ. ಬೊಕ್ಕ ಎಡ್ಡೆ ಆರ್ಟಿಸ್ಟಿನ ಪತ್ತೊಂದು ಒಂಜಿ ಕಂಪ್ಲೀಟ್ ಪ್ಯಾಕೇಜ್ ಕೊಡ್ತಾರೆ ಭಾರಿ ಖುಷಿ ಅನ್ತುದು. ಆಲ್ ದ ಬೆಸ್ಟ್ ಗೀತೇಶ್ ಬೊಕ್ಕ ಅವೇ ಗಗನ್ ಗೀತೇಶ್ ಬೊಕ್ಕ ಅಕ್ಷಿತ್ ನನ್ನ ನೆಕ್ಸ್ಟ್ ದಾದನ್ಲ ಫ್ಯೂಚರ್ ಪ್ರಾಜೆಕ್ಟ್ಸ್ ಇತ್ತಿಂದ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೊ ಮಚ್. ಫ್ರೆಂಡ್ ಆರು ಗಗನ್. ಸೊ ಗಗನ್ ಲಾಸ್ಟ್ ಟೈಮ್ ಪಣದಿತ್ತೆ ಒಂದು ಫಿಲ್ಮ್ ಅಂತಂದಿಲ್ಲ ಪುದರ್ ಗೊತ್ತಿಜಾಂಡು ఒక చాక్లెట్ ఫ్లేవర్ పండగ ಒಂಥರ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆಂಡು ಏನು ಚೊಪ್ಪೊಂದು ಹೊರ ಪೋಟಿಗೆಲ್ಲ ಆಂಡು. ಸೊ ಅಂಚೆ ಯಾನು ಒರಿನೇ ಬರ್ತದೆ ಬಟ್ ರಿಯಲ್ ಅದು ಫ್ಯಾಮಿಲಿ ಒಟ್ಟಿಗೆ ತೋಡಿ ನೆಕ್ಸ್ಟ್ ಲೆವೆಲ್ ಮಲ್ದೇರಿ ಶಾರ್ಟ್ ಫಿಲ್ಮ್ ಆಂಡ್ಲ ಒಂಜಿ ಫುಲ್ ಫಿಲ್ಮ್ ತೂಲಕ ಒಂಜಿ ಫೀಲ್ ಆಂಡು. ಆಲ್ ದಿ ಬೆಸ್ಟ್ ಗಗನ್ ಆ್ಯಂಡ್ ಆಲ್ ಟೀಮ್. ಥ್ಯಾಂಕ್ ಯು. ಪಿಕ್ಚರೈಸೇಷನ್ ಮಸ್ಟ್ ಶೋಕ್ ಆತನು ಕಾನ್ಸೆಪ್ಟ್ ವೈಸ್ ತೂರಪೋಂಡ ಯೂನಿಕ್ ಕಾನ್ಸೆಪ್ಟ್ ಮಾತಾಡಲು ತೋಜುನ ಕಾನ್ಸೆಪ್ಟ್ ಸಬ್ಜೆಕ್ಟಿವ್ ಅದು ಅಬ್ಜೆಕ್ಟಿವ್ ಅದು ಮಸ್ತ್ ಪೋಟ್ರೆ ಎಡ್ಡೆಡ್ ಆತನು ಡೈರೆಕ್ಷನ್ ಅದು ಪಡ್ ದೀಪಕ್ ಸರ್ನ ಆಬ್ವಿಯಸ್ಲಿ ನಮ್ಮ ಪಾತ್ರನಾಥ ಮಲ್ಲ ಬಿಕಾಸ್ ಈಸ್ ಒನ್ ಆಫ್ ದ ಐಕಾನಿಕ್ ಆ್ಯಕ್ಟರ್ ಸಬ್ಜೆಕ್ಟಿವ್ ವೈಸ್ ಅದು ಟೋಟಲ್ ಅದು ನೋಡೋಣ ಇಂಚಿನ ಕಾನ್ಸೆಪ್ಟ್ ಮಸ್ತ್ ಮಲ್ಲ ಮೂವೀಸ್ ಅದೇ ಬರೋಡು ಬಿಕಾಸ್ ನಾಲೆಜೇಬಲ್ ಆದ ಪಿಕ್ಚರ್ ಅದು ಬತ್ತನ ಎಲ್ಲಿಯರ್ದು ಮಲ್ಲಕ್ಲೆಗ್ಲ ಗೊತ್ತು ಮುಂದೆ. ಸೊ ಇಟ್ಸ್ ಅ ಗುಡ್ ವರ್ಕ್ ಬೈ ದ ಹೋಲ್ ಟೀಮ್ ಆ್ಯಂಡ್ ಮಾತಾಡಗ್ಲ ಮಲ್ಲ ಪ್ರಾಜೆಕ್ಟ್ಸ್ ತಿಕ್ಕಡಂದೆ ಪನ್ಪೆ ನನ್ನ ಇಂಚಿನ ಪ್ರಾಜೆಕ್ಟ್ಸ್ ಬಾರ. ಥ್ಯಾಂಕ್ ಯು ಸೋ ಮಚ್. ಇತ್ತಾದ ಒಂದು ಬೆಸ್ಟ್ ಫ್ಲೇವರ್ ಮೂವಿ ತೋದು ಬರ್ತೆ ಎಂಚಂಡು ಬಂದು ಪಂಡ್ರೆ ಒಂದಿಜ್ಜಿ ಆತ್ ಬ್ಯೂಟಿಫುಲ್ ಆತದೆ. ಶೈಲಶ್ರೀನ ಆ್ಯಕ್ಟಿಂಗ್ ಬಾಕ ಅಕ್ಷಿತ್ ಬಾಯ್ನ ಆ್ಯಕ್ಟಿಂಗ್ ಅವ್ರು ನೆಕ್ಸ್ಟ್ ಫಸ್ಟ್ ಆಫ್ ಆಲ್ ಮಸ್ತ್ ಇಷ್ಟ ಬಂದ ಬ್ಯಾಕ್ಗ್ರೌಂಡ್ ಸ್ಕೋರಿಂಗ್ ಬಾಕ DOP ದಯಮಾಲ್ ಹಿಂಗೆ ಏನಂತ ಗೊತ್ತಿಜ್ಜಿ ನಾಡು ಹೆಂಗೆ ದಿಗ್ಗಿಜೇರಾರು ಬಟ್ ಪೂರ ಕ್ಯಾಮರಾ ಆ್ಯಂಗಲ್ ಆವಡು ವಾಟ್ ಆಫ್ ದ ಡ್ರೋನ್ ಶಾಟ್ ಆವರು ಬಟ್ ಪೂರ BGM ಮಾಡಿ ಪೂರಲಾತೆ ಭಾರಿ ಪೂರಲ ಆತದೆ ಭಾರಿ ಎಡ್ಡೆ ಮೂವಿ ಇಂಚೆನೇ ಫ್ಲೇವರ್ ನನ್ನಾತು ಬರೋಡು ಇಂದು ಫ್ಲೇವರ್ ನನ್ನ ಮಲ್ಲರ್ ಸ್ಕ್ರೀನ್ ಇಡ್ದು ತಗೋಡಂದು ಭಾರಿ ಆಸು. ಫಸ್ಟ್ ಆಫ್ ಆಲ್ ಒಂಜಿ ಬೇಜಾರದ ಪಂಡ ಅರ್ಧ ಗಂಟೆ ಮುಗಿನ್ ದಯಪಂಡ ಫಸ್ಟ್ ಆಫ್ ಆಲ್ ಯಾರು ನಲ್ಲ ಕಾತು ಅಂತೀನಿ ನಲ್ಲ ಉಂಡು ನಾನು ವಾಟ್ ನೆಕ್ಸ್ಟ್ ಅಂತ ಕಾತು ಅಂತ. ಸೊ ನಲ್ಲ ಕಾಪ ಏತ್ ಟೈಮ್ ಮಾಡಲ್ಲ ಕಾಪ ನಲ್ಲ ಬಿಗ್ ಸ್ಕ್ರೀನ್ ಇಡ್ತೋಡು ಆಯ್ನಾದ್ ಬೇಗ ಶೈಲೇಶ್ ಬಗ್ಗೆ ಅಕ್ಷಿತ್ ನಲ್ಲ ಒಂದೇ ಮಲ್ಲ ಸ್ಕ್ರೀನ್ ಇಡ್ತೋಡು ಭಾರಿ ಜಾಸ್ತಿ ಉಂಟು. ಸೊ ಆಲ್ ದ ಬೆಸ್ಟ್ ಎಂಟೈರ್ ಟೀಮ್. I'm good. Mast shock aatana like the short film bandu like namak feel aiji like movie laka feel an. It's damn good. The directing, the BGM, it's damn good. That's all. Super aatana maaterla tu oli ninnu anumanam antanda epala ಪ್ರಾಣಗೆ epala kuttu varpunu bandu ee film tudu artha apunu super ಮಸ್ತ್ ಶೋಕ್ ಬೈದಿಂದ ಮಾತೆಲ್ಲ ಆ್ಯಕ್ಟಿಂಗ್ ಲ್ಯಾಂಡ್ ಗಗನ ಡೈರೆಕ್ಟಿಂಗ್ ಪ್ಲಸ್ ಆ್ಯಕ್ಟಿಂಗ್ ಅಕ್ಷಿತ್ ಮಸ್ತ್ ಶೋಕ್ ಆ್ಯಕ್ಟಿಂಗ್ ಮಾಡ್ತಾರೆ ಆ್ಯಂಡ್ ಇಂಚ ಸ್ಟಾರ್ಟ್ ಆತನ ಎಂಡ್ ಆತಂಡು ಗೊತ್ತಾಯ್ತು. ಸೊ ಮಾತೆಲ್ಲ ರೆಕಮೆಂಡ್ ಮಾಡ್ಕೊಂಡು ತೂಲೆ. ಸೊ ಓಕೆ ಥ್ಯಾಂಕ್ ಯು. ಒಂಜಿ ಅರ್ಧ ಗಂಟೆದ ಶಾರ್ಟ್ ಮೂವಿ ಒಂದೊಂಜಿ ಫುಲ್ಲು 2.5 ಗಂಟೆದ ಒಂಜಿ ಮೂವಿ ತೂಯಿಲೆ ಕಾಂಡು ಚಾಕ್ಲೇಟ್ ಬಾರಿ ಲೈಕ್ ಕಾಂಡು ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಳ್ಳಿ ಮಾತೆಲ್ಲ ಸಪೋರ್ಟ್ ಮಾಡ್ತದೆ ಕಲಾವಿದರು ಗೆಂದಲ್ಲಿ ಎಂಟೆ ಆತನು ಏನು ಆಕ್ಚುಲಿ ಆಕ್ಲ ಫ್ರೆಂಡ್ಸ್ ಗ್ರೂಪ್ ಇಪ್ಪಿನಾಯಿ ತೂ ಒಂದು ಇಪ್ಪಿದ್ದಾನೆ ಬಟ್ ಒಂದು ಸ್ಕ್ರೀನ್ ನಮಗೆ ಇಂಚ ಬರ್ಕೊಂಡು ಎಂದಿತ್ತು ಜಂಕಿ ಪೂರ ತೋಟೆ ಬೇದೆ ಇತ್ತೇನೆ ತೋಟೆ ಬೇದೆ ಇತ್ತೇನೆ ಇಮ್ಯಾಜಿನೇಷನ್ ಚೇಂಜ್ ಮಾಡ್ತೀನಿ ಅವಳ ಇಂಕ ಯಾರು ಚಾಕ್ಲೇಟ್ ಫ್ಲೇವರ್ ಬಂದಾಗ ಮೇರೆ ಏನೋ ನಿಂತಿರು ಒಂದು ಆದ ಚಾಕ್ಲೇಟ್ ಫ್ಲೇವರ್ ಎಲ್ಲ ಫೇವ್ರೆಟ್ ಚಿಕ್ಕ ಫ್ಲೇವರ್ ಆಂಡ ಒಂದು ಎಂಚಿನ ಅಂಚೆ ಬರ ಅಂದು ಬಟ್ ಫೈನಲಿ ಕ್ರೆಡಿಟ್ ಮೇನ್ ಅದು ಮ್ಯೂಸಿಕ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಸೂಪರ್ ಆಸಮ್ ಎಂಗ್ಲೇನ ಮೂವಿ ದೊಟ್ಟಿಗೆ ಲೆತಮ್ಮೋಣ ಎಣ್ಣ ಮುಂಟಲ್ಲ ಎಂಗ್ ಕೂಡ ನೆಕ್ಸ್ಟ್ ದಾದ ಒಂದು ಕಾತೊಂದಿತ್ತ ಆಕ್ಟಿಂಗ್ ವೈದ್ಲ ಆಕ್ಟಿಂಗ್ ವೈದ್ಯರು ಭಾರತದ ಮೇಕಿಂಗ್ ಎಡ್ಡೆ ವರ್ಕ್ ಟೀಮ್ ಫುಲ್ ಸಪೋರ್ಟ್ ಆಲ್ ದ ಬೆಸ್ಟ್ ಟೀಮ್. ಆ್ಯಕ್ಚುಲಿ ತುಂಬ ಚೆನ್ನಾಗಿತ್ತು ಮೂವಿ. ಅದೊಂಥರ ಲೈಕ್ ವೆರಿ ಗ್ರಿಪ್ಪಿಂಗ್ ಮೂವಿ. ಮುಂದೆ ಏನಾಗುತ್ತೆ ಇಟ್ ಲೈಕ್ ಯು ನೋ ದ ಎಂಟೈರ್ ಸಸ್ಪೆನ್ಸ್ ವಾಸ್ ಬಿಲ್ಡ್ ಅಪ್ ಆ್ಯಂಡ್ ಐ ಥಿಂಕ್ ಇಟ್ಸ್ ಅ ಬ್ರಿಲಿಯಂಟ್ ಮೂವಿ ಆ್ಯಂಡ್ all the actors amazing. Yeah, that's it. Like I think you guys should come and watch it in the theaters. Please do and support everybody and thank you so much. ತುಂಬ ಬೋಲ್ಡ್ ಸ್ಟೋರಿ ಲೈನ್ ಇತ್ತು ಮತ್ತು ಎಲ್ಲ ಆ್ಯಕ್ಟರ್ಸ್ ತುಂಬ ಚೆನ್ನಾಗಿ ಮಾಡಿದರು ಆ್ಯಂಡ್ ಎಸ್ಪೆಷಲಿ ನಮ್ಮ ಪ್ರಜ್ಞಾ ಶೆಟ್ಟಿ ಗ್ರೇಟ್ ಆ್ಯಕ್ಟ್ರೆಸ್. I think everybody please come and watch it in the theaters.
ಥ್ಯಾಂಕ್ ಯು. ಚೆನ್ನಾಗಿತ್ತು, ಲೈಕ್ ಇಟ್ ವಾಸ್ ಗ್ರಿಪ್ಪಿಂಗ್ ಆ್ಯಂಡ್ ಪ್ರೆಗ್ನೆಂಟ್ ಡೆಬ್ಯೂ ಅಂತಲೇ ಗೊತ್ತಾಗಲಿಲ್ಲ. ಇಟ್ ವಾಸ್ ಸೋ ಗುಡ್. ಎಲ್ಲ ಆ್ಯಕ್ಟರ್ಸ್ ಕೂಡ ತುಂಬ ಚೆನ್ನಾಗಿ ಮಾಡಿದ್ರು ಆ್ಯಂಡ್ ಯಾ ಇಟ್ ವಾಸ್ ರಿಯಲಿ ಗುಡ್. ಸುರುಕಿಡಿ ಆ್ಯಂಡ್ ಟೀಮ್ಗೆ ಕಂಗ್ರಾಟ್ಸ್ ಪನ್ಪೆ ದಯಪಂಡ ಒಂಜಿ ಬೇತೆ ರೀತಿದ ಒಂಜಿ ಕಥೆಯನ್ನು ಥಿಂಕ್ ಮನ್ಪಂಡ ಒಂಜಿ ಡೈರೆಕ್ಟರ್ ಒಂಜಿ ಮಲ್ಲ ಕೆಪಾಸಿಟಿ ದಯಪಂಡ ರಿಸ್ಕ್ ಇಲ್ಲ ಜನಕ್ಕುಲು ದೆತನು ಬೇರೆ ಇಜ್ಜ ಪನ್ಪನ ಒಂಜಿ ಪೋಡಿಗೆಲ್ಲ ಒಪ್ಪುಂಡು. ಬಟ್ ಇತ್ತದ ಫೀಲ್ಡ್ಗೆ ಬರಪ್ನ ನ್ಯೂ ಜನ್ರೇಷನ್ ಇಂಕ್ ಬಾರಿ ಖುಷಿ ಆಪಿಂದ ಪಂಡ ಬೇತೆ ರೀತಿ ಥಿಂಕ್ ಮಂತಂದುಲ್ಲೇರು ಅಂಚ ಡೇರಿಂಗ್ ಬೋರ್ಡು ಅವು ಮಸ್ತ್ ರಿಸ್ಕ್ ಇಲ್ಲ ಆಡ. ಬಟ್ ಈ ಡೈರೆಕ್ಟರ್ ಒಂಜಿ ಅವೆನ ಒಂಜಿ ಕಾನ್ಸೆಪ್ಟ್ ದೆತ್ತೊಂದು ಅವೆನ ಮಲ್ತದೆ ಜನಕ್ಲಿಗೆ ಒಂಜಿ ಕರೆಕ್ಟ್ ರೀಚ್ ಮಂತಿದ್ದಾರೆ. ಬೊಕ್ಕ ಇಂದಿಟ್ಟು ಆ್ಯಕ್ಟ್ ಮಲ್ತಿನ ಪ್ರತಿಯೊರು ಎಲ್ಲ ಮಸ್ತ್ ರಿಯಲಿಸ್ಟಿಕ್ ಆದ ಆ್ಯಕ್ಟ್ ಮಾಡ್ತಾರೆ. ಸ್ಪೆಷಲಿ ಶೈಲಶ್ರೀ ಮುಲ್ಕಿ ಯಾರೊಂಜಿ ಎಡ್ಡೆ ರಿಯಲಿಸ್ಟಿಕ್ ಆರ್ಟಿಸ್ಟ್ ಇಂದ ಪನ್ಪೆ ಆರ್ನ ಪರ್ಫಾರ್ಮೆನ್ಸ್ ಬಾರಿ ಶೋಕ್ ಆತದೆ ಮಾತೇರ್ನ ಲೆಡ್ ಆತದೆ ನನ್ನೆಲ್ಲ ಇಂಚಿನ ಮಲ್ಲ ಒಂಜಿ ಮೂವಿ ಮಲ್ಪೊಡು ಈ ಟೀಮ್ ಪಂಡದು ಕಂಗ್ರಾಟ್ಸ್ ಪನ್ನೊಂದುಲ್ಲ. ಥ್ಯಾಂಕ್ ಯು. ಇರ್ನ ಅಭಿನಯದ ಸುರೂತ ಕಂಟೆಂಟ್ ಇನ್ನು ಥಿಯೇಟರ್ಡ್ ಪ್ಲೇ ಆಂಡ್ ಮಲ್ಲ ಕಲಾವಿದರ್ನ ಡೈರೆಕ್ಟರ್ಸ್ ಬರೋ ಬತ್ತಿತ್ತೀರು ಎಂಚಿತ್ರ ಎಕ್ಸ್ಪೀರಿಯನ್ಸ್? I was very nervous in our first movie debut. I don't know, ಮಸ್ತ್ ಕಲ್ಪರೆ ತಿಕ್ಕೊಂಡು ದೀಪಕ್ ರೈ ಸರ್ ಆವಡು, ಶೈಲಾ ಮ್ಯಾಮ್ ಆವಡು, ಅಕ್ಷಿತ್ ಸರ್ ಆವಡು, ದೇ ಆರ್ ಆಲ್ ಗ್ರೇಟ್ ಆ್ಯಕ್ಟರ್ಸ್. ಸೊ ಮಸ್ತ್ ಪೋಡಿಗೆಲ್ಲ ಇತ್ತು ನೆಂಚ ಬರ್ಕೊಂಡು ಬಂದು. ಬಟ್ ದೆನ್ ದೇ ಮೇಡ್ ಮಿ ಸೋ ಕಂಫರ್ಟೇಬಲ್ ಇನ್ ದ ಸೆಟ್ ಆ್ಯಂಡ್ ಅಕಲ್ ಟೀಚ್ ಮಂತೇರು, ಗೈಡ್ ಮಂತೇರು. ಈವನ್ ಗಗನ್ ಸರ್ ಆಲ್ಸೋ ಸೂಪರ್ ಸಪೋರ್ಟಿವ್. ಹಿ ಗೈಡೆಡ್ ಮಿ ಥ್ರೂ ಔಟ್. ಸೊ ಯಾ ಇಟ್ ವಾಸ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್. ಥ್ಯಾಂಕ್ ಯು. ಬನ್ನಾಗ ವಾ ಫೀಲ್ಡ್ ಇತ್ತಾರೆ ಪೋನಾಗಿತ್ತ ವಾ ಫೀಲ್ಡ್ ಉಲ್ಲ? ಬಂದಾಗ ಐ ವಾಸ್ ಎಕ್ಸ್ಟ್ರೀಮ್ಲಿ ನರ್ವಸ್. ಇತ್ತೆ ಪೋನಾಗ ಖುಷಿ ಪೋಂದುಲ್ಲೆ. ಸೊ ಯಾ ರೆಸ್ಪಾನ್ಸ್ ಮಸ್ತ್ ಎಡ್ಡೆ ಬತ್ತಂಡು. ಸೊ ಐ ಆಮ್ ರಿಯಲಿ ಹ್ಯಾಪಿ. ಇರ್ನ ಫ್ರೆಂಡ್ ಸರ್ಕಲ್ ಅತಂಡ ತುಯಿನಕುಲ್ ಇರಡ ಬತ್ತದಾದ ಅಪ್ರಿಷಿಯೇಟ್ ಮಂತೆ ಮಸ್ತ್ ನ್ಯಾಚುರಲ್ ಇತ್ತನ್ ಪಂಡೇರ್ ಆ್ಯಕ್ಟಿಂಗ್. ಈ ಫಸ್ಟ್ ಟೈಮ್ ಸ್ಕ್ರೀನಿಡ್ ಬರೋದುಲ್ಲ ಫೀಲ್ ಆ ಒಂದಿಜ್ಜಿ ಪಂಡೇರು. ಸೊ ಯಾ ಮಾತಗಳು ಪುಗಾರ್ನಕ್ಕೆ ಎಂದು ಖುಷಿ ಆವೊಂದುಂಡು. ಆಲ್ ದಿ ವೆರಿ ಬೆಸ್ಟ್ ಇರಕ್ಕೆ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಎಸ್, ನಮ್ಮ ಒಟ್ಟಿಗೆ ಚಾಕ್ಲೇಟ್ ಫ್ಲೇವರ್ದ ಹೀರೋಯಿನ್ ಎಂದೇ ಪನೊಲಿ, ಮೇಯ್ನ್ ಲೀಡ್ ಕ್ಯಾರೆಕ್ಟರ್ ಎಂದೇ ಪನೊಲಿ ನಮ್ಮ ಆತ್ಮೀಯ ಕಲಾವಿದೆ ಶೈಲಶ್ರೀ ಮುಲ್ಕಿ ಇರ್ಲೇರು. ಶೈಲಶ್ರೀ ಆಯ್ತು ಒಂಜಿ ಸ್ಕ್ರೀನಿಂಗ್ ಬಹುಶಃ ಒಂದು ಇತ್ತೆ ಯೂಟ್ಯೂಬ್ ಡೈರೆಕ್ಟ್ ಬರ್ಪುಣೊಂದು ಏನದಿತ್ತ ಥಿಯೇಟರ್ಸ್ ಬತ್ತುಂಡು ಮಲ್ಲ ರೈಟರ್ಸ್ ಡೈರೆಕ್ಟರ್ಸ್ ಬತ್ತು ಬ್ಲೆಸ್ ಮಂತ್ ಬೈರ್ ಎಂಚುಂಡು ಫೀಲಿಂಗ್? ಫಸ್ಟ್ ಆಫ್ ಆಲ್ ಹಾಯ್ ಸೂರಜರೆ ಆ್ಯಂಡ್ ಮಾತ ವ್ಯೂವರ್ಸ್ಗಿರ್ನ ಶೈಲಶ್ರೀ ಮುಲ್ಕಿ ಮಲ್ಪನ ನಮಸ್ಕಾರ. ದ ಫೀಲಿಂಗ್ ಈಸ್ ಸರಿಯಲ್ ಪಂಡ ಶಾರ್ಟ್ ಫಿಲ್ಮನ್ನು ಎಂಕುಲೊಂಜಿ ಈತ್ ಸೀರಿಯಸ್ನೆಸ್ ಮಸ್ತ್ ಪ್ರೊಫೆಷ್ನಲ್ ಆದ ನಿಕ್ಲೆಗ್ ಓಲ್ಲ ನಿಕ್ಲ ಟೈಮಿಗೆ ಮೋಸ ಆವಂದಿಂಚ ಕೊರ್ರೆ ಎಂಕುಲು ಪ್ರಯತ್ನ ಬೈದ. ಆಬ್ವಿಯಸ್ಲಿ ಪ್ರೀಮಿಯರಿಂಗ್ ಉಪ್ಪು ಪಂದೆ ಎಂಕುಲು ಅಪ್ಪಗೆ ಎನ್ನದಿತ್ತಜಿ. ಬಟ್ ಆಂಡ್ ಮಸ್ತ್ ಮೋಕೆಡ್ ಲೇದಿನ ಸಾಧಾರಣ ಒಂಜಿ 95% ಜನಕ್ಕುಲು ಬೈದೇರು. ಸೊ ಅವೊಂಜಿ ಮಲ್ಲ ಪ್ಲಸ್ ಪಾಯಿಂಟ್. ಸೊ ಮಸ್ತ್ ಖುಷಿ ಉಂಡು. ಏನನ್ನು ಯಾನು ಬಹುಶಃ ಐತೆ ನಮ್ಮ ಸಿಲ್ವರ್ ಸ್ಕ್ರೀನ್ ತೂಂದೆ ಒಂತೆ ಸಮಯ ಅಂಡು ಅಂಚ ಏನನ್ನು ತೂದ್ಲ ಖುಷಿ ಅಂಡಿ ಎಂಕ್. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬೀಯಿಂಗ್ ಆರ್ ಪ್ರಮೋಷನ್ ಪಾರ್ಟ್ನರ್ಸ್. ಎಂಕಲ ಏತ ಎಫರ್ಟ್ಸ್ ಉಂಡ ಇರ್ನಲ್ಲ ಅದೇ ಎಫರ್ಟ್ಸ್ ಬಿಕಾಸ್ ಅ ಪ್ರಾಡಕ್ಟ್ ವಿದೌಟ್ ಮಾರ್ಕೆಟಿಂಗ್ ಆರ್ ಅ ಪ್ರಾಡಕ್ಟ್ ವಿದೌಟ್ ಪ್ರಮೋಷನ್ ಅದಲ್ಲ ಪ್ರಯೋಜನ ಇಜ್ಜಿ. ಸೊ ಎಂಗಳ ಪ್ರಾಡಕ್ಟ್ ಇತ್ತಂಡು ಎಡ್ಡೆಂತಿನ ಎಡ್ಡೆಂತಿನ ಮಾರ್ಕೆಟಿಂಗನ್ನು ಮಲ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್ ಸೂರಜರೆ. ಇಟ್ಸ್ ಆಲ್ವೇಸ್ ಅ ಪ್ಲೆಜರ್ ಟು ಬಿ ವರ್ಕಿಂಗ್ ವಿತ್ ಯು. ಆ್ಯಂಡ್ ಎಂಕಲ್ನ ಡಿರೆಕ್ಟರ್ ಗಗನ್ ಚಂದ್ರಶೇಖರ್ ಆವಡ್, ಅಕ್ಷಿತ್ ಶೆಟ್ಟಿ ಆವಡ್, ಪ್ರಜ್ಞಾ ಆವಡ್ ಹೂ ಪ್ಲೇಡ್ ಆಬ್ವಿಯಸ್ಲಿ ದೀಪಕ್ ರೈ ಸರ್ ಎಂಕುಲ್ ಮಾತೆರ್ನ ಪರವಾದ ಏನ ಬಾಲೆ ಜಾನವಿ ಲೋಲಲ್ ಅನ್ನ ಪರವಾದ ಇರೇಗ್ ಥ್ಯಾಂಕ್ ಯು ಫಸ್ಟ್ ಆಫ್ ಆಲ್. ಆ್ಯಂಡ್ ಥ್ಯಾಂಕ್ ಯು ಮಾತರೆಗ್ಲ ಬೈದಿನಿಗೆ ಸೊ ಖುಷಿ ಆಗ. ಥ್ಯಾಂಕ್ ಯು ಸೋ ಮಚ್ ಸೂರಜರೆ. ಚಾಕ್ಲೇಟ್ ಫ್ಲೇವರ್ದ ನಿರ್ದೇಶಕರು ಬರಹಗಾರರು ಗಗನ್ ಚಂದ್ರಶೇಖರ್ ನಮ್ಮೊಟ್ಟಿಗೆ ಒಳ್ಳೆರು ಬ್ರೋ. ಒಂಜಿ ಕಂಟೆಂಟ್ ರೆಡಿ ಮಂತದ್ದು ಅವು ಸಿನಿಮಾ ಮನ್ಪೆರಿತ್ತಾರ ಆತನ ಶಾರ್ಟ್ ಫಿಲ್ಮೇ ಬಂದ ಆಲೋಚನೆ ಇತ್ತಜಿ. ಇದಕ್ಕೆ ಥಿಯೇಟರ್ ಮುಟ್ಟ ಬರ್ತದ ಒಂಜಿ ಮಲ್ಲ ಸ್ಕ್ರೀನಿಂಗ್ ಆಂಡ್ ಸೆಲೆಬ್ರಿಟೀಸ್ ನಕಲು ರೈಟರ್ಸ್ ಡೈರೆಕ್ಟರ್ಸ್ ಟೆಕ್ನಿಷಿಯನ್ಸ್ ವೆಲ್ವಿಷರ್ಸ್ ಮಾತೆರ್ಲ ಬತ್ತಿತ್ತೀರು ಎಂಚೆತ್ತು ನಾ ಫೀಲ್? ವರ್ಕ್ ಎಂಗ್ಲ ಮನ್ಪುನಾಗ ಈ ರೀತಿದ ಪ್ಲಾನ್ ಎಂಗ್ಲ ಮಂದಿಜ್ಜಂಡು ಪಂಡ ಥಿಯೇಟರ್ಗಳಿಗೆ ತೂಪ ಹೊಡ್ ಬಂದು ಎಂಗ್ಲೊಂಜಿ ನಾರ್ಮಲಿ ಯೂಟ್ಯೂಬ್ ಬುಡ್ಕ ಕಂಟೆಂಟ್ ಇದು ನನ್ನ ಪ್ರೊಡ್ಯೂಸರ್ ಅಪ್ರೋಚ್ ಆನಾಗ ಒಂಜಿ ತೂಪಾಗ ದಾಪಂಡ ಇವನ್ ಈರೆಗ್ಲ ಯಾನ್ ಕತೆ ಪನ್ನಾಗ ಕತೆ ಈರೆಗ್ ಇಷ್ಟ ಆದಿತ್ತೇನೆ. ಬಟ್ ಈರ್ ಏತ್ ಅಪ್ಡೇಟ್ ಆಗ್ತಾರಂದು ಕೇಂದ್ರಗೋಸ್ಕರ ನಮ್ಮ ದಾದ ಬಾಯ್ಡ್ ಪಂಡ ಅಬ್ಜ ಯಾನ್ ಇಂಚ ಶಾರ್ಟ್ ದೆಪ್ಪೆ ಆಯ್ತು ನಮ್ಮ ರಿಯಲಿ ಅದು ಮೇಕಿಂಗ್ ಮಂತುಂಡ ಅವು ಜನಕ್ಕೆ ಏರೆಗೆ ಅಪ್ರೋಚ್ ಆನಾಗ ತೂಪಾನಾಗ ನಮ್ಮ ವರ್ಕ್
ವಿತ್ ಪ್ರೂಫ್ ಗೊತ್ತಾಪ್ನಕ್ಲೆ ಇಂಚ ಮೆಕ್ಲಿ ಜವನೇರಿ ಇಂಚ ವರ್ಕ್ ಮನ್ಪೇರು ಬಂದು ಅವು ಇಜಿನಲ್ಲ ರಿಯಲಿಟಿ ಇತ್ತದ ಪರಿಸ್ಥಿತಿ ಅಂಚ ಬೈದೇನೆ ಫಿಲ್ಮ್ ಒಂಜಾತ್ ಜಾಸ್ತಿ ಆದ ಬೊಕ್ಕ ನಮಕ್ ಅಪ್ರೋಚ್ ಮನ್ಪುನಾಗ ಬಂಗ ಮಸ್ತ್ ಉಂಡು ಪ್ರೊಡ್ಯೂಸರ್ದ ಕತೆ ಎಡ್ಡೆಂಡು ಪನ್ಪಿನಾತ್ ನಮ್ಮ ಮೇಕಿಂಗ್ ಇಂಚ ದೆಪ್ಪ ಪಂಡ್ರೆ ಆಪ್ ಜೋರಿ ಒಂಜಿ ನಮ್ಮದು ಕಾಸು ಪಾಡ್ನಾಗ ಆಗ ಧೈರ್ಯ ಕೊರೋಡು ಸೊ ಆ ರೀಸನ್ಗೆ ಎಂಕ್ಲು ಈ ವರ್ಕ್ ಚಾಕ್ಲೇಟ್ ಫ್ಲೇವರ್ ಸ್ಟಾರ್ಟ್ ಮಾಡ್ತೀನಿ ಬರೆನಾಗ ಏನದಿಜ್ಜಂಡು ಈ ಟೈಪ್ ಮನ್ಪು ಅಂದು ಏನು ಫಿಲ್ಮ್ ಅನ್ಪನಾಗ ಹೆಂಗೆ ಕೊಂಚ ಕಾಡು ದಿನ ಕತೆ ಅವೇನಿತ್ತು ಫುಲ್ ಫ್ಲೆಜ್ ಆದ ರೆಡಿ ಮಂತದ್ದು ಐಕ್ ಎನ್ನ ಟೀಮ್ ಅಕ್ಷಿತ್ ಡ್ಯಾನ್ ಪಂಡದ ಅಕ್ಷಿತ್ ಕಾಸು ಪಾಡ್ದು ಬಂಡ ಕಾಸಿಜ್ಜಂಡು 400 ರೂಪಾಯಿ ಶುರುವಾಯಿನಿ ಕಾರ್ಡೊಂದು ಶೇರ್ ಮಾರ್ಕೆಟ್ ಎಲ್ಲಿ ಅಮೌಂಟ್ ಇತ್ತು ನಾವೇನು ಎತ್ತದು ಎಂಚ ಪೂರ ಮಂತ ಫೈನಲಿ ಫೈನಲ್ ಇತ್ತು ಟೆಕ್ನಿಕಲ್ ವರ್ಕ್ಗೆ ನಮ್ಮ ದಾದ ಅಂಚಿಂಚಿ ವ್ಯವಸ್ಥೆ ಮಂತದ್ದು ಎಂಚನಲ್ಲ ಬೀಜ ಮೈಕನೆಕ್ ಬರ ಇನ್ವೆಸ್ಟ್ ಮಂತದ್ದು ಎಡ್ ಔಟ್ಪುಟ್ ದಯದಂದು ಎನ್ವೆ ಜನಕ್ಲು ಬತ್ತಿನ ತುಯ್ನಕ್ಲು ಮಾತ ಮಾನವಲ್ಲ ಫಿಲ್ಮ್ ಮೇಕರ್ಸ್ ಅವಡು ಡೈರೆಕ್ಟರ್ ಪ್ರೊಡ್ಯೂಸರ್ಸ್ ಮಸ್ತ್ ಜನ ಇತ್ತೇವೆ ಎಡ್ ಒಪಿನಿಯನ್ ಕೊರಿಯರ್ ಮಕ್ಕ ಚಾಕ್ಲೇಟ್ ಫ್ಲೇವರ್ ಪನ್ನಕ ಇನ್ನು ತೂಪವನ್ ಎಂಚಂದ ಒಂದು ಪೋಡಿಗೆ ಎತ್ತೇನೆ ಜನ ಎನ್ನ ಇಲ್ಲದಕ್ಲೆಗೆ ಏನು ಏನು ಲೆಪ್ಪುನಿ ಇನ್ವೆಟ್ ಮನ್ಪುನಿ ಬಟ್ ಅಂಚಿರದಲ್ಲ ಇಜ್ಜಿ ನೆಟ್ ಸೊ ಅವೇನು ಏನು ತೂಪದೇ ನೋಡಾತೆ ದುಂಬೆ ಪಂಡ್ರೆ ಆಪಿಜಿ ಸೊ ಅವು ತೂದಾಯ ಬಕ್ಕ ಆಕ್ಲ ಭಾವನೆ ಚೇಂಜ್ ಆಡ ಓಕೆ ಒಂದು ಇಂಚ ಎಡ್ಡ ವಿಷಯ ಎಡ್ಡ ಟೈಟಲ್ ಇರ್ತಾರೆ ಸೊ ಆ ಟೈಟಲ್ ಲೈಕ್ ಎಡ್ಡ ಸೂಕ್ತವಾದ ಮ್ಯಾಚ್ ಹಾಕೊಂಡೇನು ಸೊ ಓವರಾಲ್ ಮಸ್ತ್ ಖುಷಿ ಆಂಡ್ ಆ್ಯಂಡ್ ಇರೆಗ್ಲ ಥ್ಯಾಂಕ್ ಯು ಮಸ್ತ್ ಹಿಂಗೆ ಸಪೋರ್ಟ್ ಮಾಡ್ತಾರೆ ಸೊ ಫಿಲ್ಮ್ ಅನ್ಬಿಡ ಜನಕ್ಲೆ ತೂಪವನೆ ರಿವ್ಯೂ ದೆಪ್ಪುನಿ ಅಕ್ಲು ಒಂಜಾತ್ ವೆಲ್ ವಿಷರ್ ನಕ್ಲು ನಮ್ಗೆ ವಿಶ್ ಮಾಡ್ಬಿಡ ಒಂಜಿ ಮಲ್ಲ ಒಂಜಿ ಪ್ರೊಸೀಜರ್ ಅವು ಸೊ ಐಕ್ ಒಂಜಿ ಡೈರೆಕ್ಟರ್ ಏಪಲ್ಲ ಕನಗಟ್ಟದು ಕುಲ್ವೆ ಸೊ ಅವು ಎಂಕಿನಿ ಆಂಡ್ ಖುಷಿ ಆಂಡ್ ನನಗೆ ಗೊತ್ತಿದ್ದು ಎಂಕೆ ಎಡ್ಡೆ ಪ್ರೊಡ್ಯೂಸರ್ ದಿಕ್ಕು ನಾವು ಯಾನ್ ಎಂಕ್ ಎರಗಂಡು ಅಪ್ರೋಚ್ ಆಂಡ್ ಒಂಜಿ ಎಡ್ಡೆ ಫಿಲ್ಮ್ ಅನ್ಪೆ ಫಿಲ್ಮ್ ಅಂತಿಬೇಕಾ ಜನಕ್ಕೂ ಅವೇನು ಡಿಸೈಡ್ ಮಾಡ್ಬಿನಿ ಸೊ ವರ್ಕ್ ಏಪಲ್ಲ ಮಂತೊಂದಪ್ಪ ಪ್ರಾಮಾಣಿಕತೆ ಅದು ಮಂತೊಂದಪ್ಪ ಸೊ ಎಂಡ್ ಆಫ್ ದಿ ಡೇ ಒಂಜಿ ಖುಷಿ ಆಂಡ್ ಎಡ್ಡೆ ಅವನೇನು ಥ್ಯಾಂಕ್ ಯು ಹೀಗೆ ಚಾಕ್ಲೇಟ್ ಫ್ಲೇವರ್ ಚಿತ್ರದ ನಾಯಕ ನಟಿ ಅಕ್ಷಿತ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಅಕ್ಷಿತ್ ಎಂಜೋಲ್ಲರ್ ಏನ್ ಸೂಪರ್ ಅಲ್ಲ ಇನಿ ನಮ್ಮ ಚಾಕ್ಲೇಟ್ ಫ್ಲೇವರ್ದ ಒಂಜಿ ಸ್ಪೆಷಲ್ VVIP ಸ್ಕ್ರೀನಿಂಗ್ ಆಂಡ್ ಮಸ್ತ್ ಜನಕ್ಕೂ ಬತ್ತಿತ್ತೀರಿ VIPs ಬತ್ತಿತ್ತೀರಿ ಎಂಚ ಇತ್ತು ನಾವು ಫೀಲ್ ಸೂಪರ್ ಇತ್ತು ಒಂಜಿ ಸಿನಿಮಾ ನಮ್ಮ ಐಕ್ಯ ಕಾತೊಂದಿಪ್ಪ ಜನಕ್ಕಳು ಬತ್ತು ಓಡು ಕ್ಲಾಪ್ ಹಾಕೋಡು ಆಯ್ತು ಒಂಜಿ ಖುಷಿ ಬೇತೆಪ್ಪುಂಡು ಸೊ ಈ ಟೈಮಿಗೆ ಕಾತೋದಿತ್ತು ಹೆಂಗಲ್ಲ ಸೊ ಅವು ಇನಿ ಬತ್ತಂಡು ಇನ್ನು ನೆರವೇರನೆ ಪನ್ನೊಂದಿಲ್ಲ ನಾನು ಉನ್ನತ ನೆಕ್ಸ್ಟ್ ದಾದ ಮಲ್ಪೋಡ ನನ್ನ ಪ್ಲ್ಯಾನ್ ಮಾಡ್ತು ಒಂಜಾದ ಪ್ಲ್ಯಾನ್ ಮಾಡ್ತು ಟೀಮ್ ಆದ ಒಂದು ಪ್ಲ್ಯಾನ್ ಮಾಡ್ತದೆ ಹೆಂಗ್ ದಾದಿಂದ ಅಪ್ಡೇಟ್ ಮಾಡ್ತಂದಿಪ್ಪ ಎರ್ರ ಅಭಿನಯ ನೆಂಗಳು ಮಸ್ತ್ ಕಮ್ಮಿ ದೂತ ನೆತ್ತ ಅಭಿನಯಗ್ ನಮ್ಮ ಚಿತ್ರರಂಗದ ಕುಲತಂದ ಇರ್ನ ವೆಲ್ ವಿಷರ್ಸ್ ಫ್ಯಾಮಿಲಿ ಕೊರ್ನಂಚಿನ ರೆಸ್ಪಾನ್ಸ್ ಎಂಚಿನ ರೆಸ್ಪಾನ್ಸ್ ಯಾನ್ ಎನ್ನದಿಜ್ಜ ನಂಚ ಬರ್ಪಿನಿಂದ ಪಂಡ ಎಂಗ್ಲೇ ಗೊತ್ತುಂಡು ಕ್ಯಾರೆಕ್ಟರ್ ಮಲ್ದ ಓಕೆ ಫೈನ್ ಬಟ್ ಆಗಲ ಆತತೂದು ಮಸ್ತ್ ಪುಗರಂದುಲ್ಲೇರು ಕ್ಯಾರೆಕ್ಟರ್ದ ಬಗ್ಗೆ ಮಾತಿರಲ್ಲ ನಮ್ಮ ಇತ್ತ ಫಿಲ್ಮ್ ಏರ್ ಮತ್ತು ಕ್ಯಾರೆಕ್ಟರ್ ಮಲ್ತಾರೆ ಮಾತೆಲ್ಲ ಬಾರಿ ಶೋಕ್ ಕ್ಯಾರೆಕ್ಟರ್ ಮಲ್ದಿರ ಆ್ಯಕ್ಟಿಂಗ್ ಮಲ್ದಿರ ಅಂಜನೆ ಗಗನ ಡೈರೆಕ್ಷನ್ ಹಿಡ್ದ ಹತ್ರ ನಲ್ಲವು ಪ್ಲಸ್ ಆನ್ ಎಂಗ್ಲಿಗೆ ದೀಪಕ್ ಅನ್ನಂತೂ ಆರು ಲೆಜೆಂಡ್ ಆರ್ನೊಟ್ಟಿಗೂ ಸ್ಕ್ರೀನ್ ಶೇರ್ ಮಲ್ಪಡಂಡ ಎನ್ನ ಭಾಗ್ಯ ಅಂದೆ ಬನ್ನಲಿ ಶೈಲಶ್ರೀ ಅಂಜನೆ ಭಾರಿ ಬ್ಯೂಟಿಫುಲ್ ಆ್ಯಕ್ಟಿಂಗ್ ಮಲ್ದಿರ ಅಂಜನೆ ಪ್ರಜ್ಞೆ ಬಂದ ಆರ್ಟಿಸ್ಟ್ ಆರ್ಲ ಬಾರಿ ಶೋಕ್ ಮಲ್ದೆ ಬಾಲೆ ಶೋಕ್ ಮಲ್ದಾರ ಬೊಕ್ಕ ಏನಂತ ಶೋಕ್ ಮಲ್ದೇನೆ ಎನ್ನಿದೆ ಬೊಕ್ಕ ನನ್ನ ಯೂಟ್ಯೂಬ್ ಬಿಡಿಬೇಕ ಮಾತಾಡ ಅಭಿಪ್ರಾಯ ಎಂಚನೆಂದು ಕೇಂದ್ರ ಕಾತಂದಿಲ್ಲ ಎಡ್ಡೆ ಮಂತದರು ಬಾರಿ ಖುಷಿ ಅಂಡು ಆಲ್ ದಿ ವೆರಿ ಬೆಸ್ಟ್ ಇರೇಗೆ ಫ್ಯೂಚರ್ ನನ್ನಲ್ಲಿ ಆಕ್ಟಿಂಗ್ ಮಂತೊಂದು ಕಂಟಿನ್ಯೂ ಅನ್ಬಿಡಿ ಥ್ಯಾಂಕ್ ಯು ಸೋ ಮಚ್